ತಾನಿ ತಂದನ ತಾನಿ ತಾನಿ ತಂದನ ತಾನಿ ತಾನಿ ತಂದನ ತಾನಿ ತಾನಿ ತಂದನ ತಾನಿ ತಂದನ ತಾನ ತಾನಿ ತಂದನ ತಾನ ತಾನಿ ತಂದನ ತಾನ ತಾನಿ ತಂದನ ತಾನ ತಂದನಾನ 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 ತಂದನಾನ. ಪೇರು ಕೊನಪಿನ ಪೊಣ್ಣು ಬತ್ತಾ ಪೊಣ್ಣು ಬಿಯರ್ ಬತ್ತೊಂಬತ್ತಳಿಗೆ ಬೇರ್ ಬತ್ತೊಂದ್ಯಾ ತಗೊಂಡಿದ್ಯೋ ತುಡ ಪಿರಾವ್ದು ಜನ ಉಂಟು ಎದುರು ಜನ ಉಂಟು ಏರಿಗೆ ಗಡಿತ ವಿಷಯ ಪೆಚ್ಚೋಡಿ ಇಪ್ಪನಕ ಮಾತ ಲಂಗವಾಡೊಂದು ಮುಳ್ಳು ಬತ್ತೊಂದು ಎಲ್ಲಟ ಮರ್ಲು ಬತ್ತೆ ಆಮ ಇತಿಹಾಸ ಬಾರಿ ಮಲ್ಲಂಗಿ ಹೊರ ಪಿರಾವ್ ಕೈ ಬಾಡ್ಲೆಗೆ ಕತೆಕ್ ನಿನ್ನ ಟೇಪೆ ಮಂಡ್ಯದ ಟೇಪೆ ಅತ್ತಿಯ ಪೇಟಾಯ. ಹೌದು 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 ಯಾಣಿತ್ಯ ಇಟ್ಟು ಹೌದು ಹೌದೌದು ಮುಲ್ಪದತ್ತಿ ಇದು ಗದಗ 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 ಅವು ಅಲ್ಪರ್ದ ಅದಾಗ ಬೈದಿನಿ ಎದಾಗ ಬೋಪು ಗೊತ್ತಿದ್ದೆ ಎಲ್ಲ ಅತ್ತಿ ಇನ್ನೇ ಬಯ್ಯಣ್ಣ ಗಾಡಪುಡು ಬೇರೆ. ಜಾಗ್ರತೆ ಆವು ಮರ್ಲೇರು ಉಳ್ಳೇರು ಮುಲ್ಪ ಆವು ಮುಲ್ಪ ಸಮ ಇಪ್ಪುನೆ ಈಲ ಡೇ ಜನ ಡೇ ಜನ ಜಾಗ್ರತೆ ಮಾತ ಮರ್ಲೇರಿ ಒರಿಯರ ಗೊಂಜಿ ಮರ್ಲಿ ಒರಿಯಾಗ ಚೆಂಡದ ಮರ್ಲಿ ಅಂದು ಒರಿಯಾಗ ಯಾನಿಜ್ಜಿ ಲೋಕ ತಿಳಿಕೊಂಡು ತೂಲೆ ಲೋಕ ಪುಳಿಕೊಂಡು ತೂಲೆ ಸಾಕಾಪಿನಲ್ಚನೆ ಬದುಕ ಸಾಕಾಪಿನಲ್ಚನೆ ಬದುಕ ಸಾಕಾಪಿನಲ್ಚನೆ ಬದುಕು. Yaksha Telike. This program is sponsored by Northern Sky, JV Building opposite Government College, Hampankatta, Mangalore. Powered by M. Sanjeev Shetty Silks and Readymades, MG Road, Mangalore, Main Road, Puttur. Co-sponsored by Atmashakti Vividodesha Sahakari Sangha Niyamita, Mangaluru, Agri Enterprises, Electronics and Furnitures, and Rohan Corporation, Rohan City, Vijay, Mangalore. Yaksha Telike. ಶರಣು ಸಿದ್ಧಿ ವಿನಾಯಕ ಶರಣು ವಿದ್ಯಾ ಪ್ರದಾಯಕ ಶರಣು ಶರಣು ವಿದ್ಯಾ ಪ್ರದಾಯಕ ಶರಣು ಪಾರ್ವತಿ ತನಯ ಗಜಮುಖ ಶರಣು ಪಾರ್ವತಿ ತನಯ ಗಜಮುಖ ಶರಣು ಮೂಷಿಕ ವಾಹನ ಶರಣು ಮೂಷಿಕ ವಾಹನ ಶರಣು ಪಾರ್ವತಿ ತನಯ ಗಜಮುಖ ಶರಣು ಮೂಷಿಕ ವಾಹನ ಶರಣು ಶರಣು ಗಣಪ என் மோரகடிவல்லை ಎನ್ನೂರು ದೂರಾಡು ಆ ಆ ಬಣ್ಣ ಬದುಕುದ ವ್ಯತೆನು ಎನ್ನುದ ಪಗಲ ಪಣುವೆ ಬಣ್ಣ ಬದುಕುದ ಕತೆನು ಎನ್ನುದ ಪಗಲ ಪಣುವೆ ದುನ್ನ ಉಡಲಿಡು ಚೋಮೆಯದು ಚೋಮೆಯ ಒಂಜಿ ಪುಳ್ಯ ಕಾಂಡೆ ಲಕ್ಕದು ಬೊಕ್ಕ ಮಧ್ಯಾಹ್ನ ಉಂಟ ಜೊತೆ ನೆನಪು ಇಲ್ಲ ಅಂಚ ನಿತ್ಯ ಕರ್ಮಗಳನ್ನು ಮಾತ ಮುಗಿತ್ತು ಅವು ಮಾತ ಸುಮಾರು ಉಂಟು ಮಾತ ಒಟ್ಟು ಮನ್ಪಿನ ಒಂಜಿ ಕರ್ಮ ನೀವು ಮುಗಿತದ ಚಾವಡಿಗೆ ಬರ್ತದೆ ಓಲಗ ಕೊರ್ಪಿನ ಚಿನ್ನ ಚಾವಡಿ ಹಿರಿಯನು ದಾದಂದು ಒಂದು ಊರು ಒಂದು ಒತ್ತಾಡ ಎಣ್ಮೂರು ಎಣ್ಮೂರು ಗೊತ್ತು ಎನ್ಮತ್ತು ಒರ್ಂಬ ಎನ್ಮೂರು ಎನ್ಮೂರು ಅಂಚ ಈ ಊರುಡು ಬಾರಿ ಮಲ್ಲ ವ್ಯಕ್ತಿಯರಂದು ಕೇಂಡ ಪತ್ತು ಬಾಯಿಲ ಪುಗರ್ನಂಚಿನ ಒಂಜಿ ಪುದರ್ ಇತ್ತಡ ಅವು ನಮ್ಮ ಸೋಮಶೇಖರಿ ಪತ್ತು ಬಾಯಿ ಪತ್ತು ಬಾಯಿ ರಾವಣನ ಮರೆ ಪತ್ತು ಬಾಯಿ ಮಂಡ ಊರ್ದಾಗಲೊಂಜಿ 10 ಜನ ಪುಗಾರ್ ಲೆಕ್ಕ ಇತ್ತಲ್ಲ ಅಂಚ ಒಂಜಿ ಮಲ್ಲ ಜನ ಸೋಮಶೇಖರೇ ಬಂಡ ಯಾನ್ ಒಗ ಜೋಮೆ ಅಂಡೇರು ಯಾರಿ ಬೇಜಾರಾಪನಾವುದುಲೆ ಅವ ಇನ್ನು ತುಂಡು ಮಲ್ತದ್ದು ಎಲ್ಲಿ ಎಡು ಅನ್ಪಿನಿ ಅವು ಎನ್ನ ಅಜ್ಜರ್ ಲೆಪ್ಪೆರ ಶುರು ಮಲ್ತನೆಗೆ ಅವಾಗ ಊರ್ದಾಗ ತಿಬಿ ಹೊರ್ತು ಕೆಲ ಚೊಮ್ಮೆ ಚೊಮ್ಮೆ ಅನ್ಲಿ ಆಮ ಇತಿಹಾಸ ಬಾರಿ ಮಲ್ಲಂಗಿ ಹೊರ ಪಿರವು ಕೈ ಬಾಡ್ಲೆಗೆ ಕತೆಕ್ ಓಲು ನಮ್ಮ ಕತೆ ಇನಿಗೋಡೆದಾತ್ತು ಎನ್ಮೂರುದ ಒಂಜಿ ಅರಸು ವಂಶದ ಅಕೇರದ ಕೊಡಿ ಇತ್ತ ಇಪ್ಪುಣಿ ಹಣ ಕೊಡಿ ಅಕೇರ್ದ ಒಂಜಿ ಇಚ್ಚಿನ ಅಂತಾರೆ ವಂಶಡು ಅಕೇರ್ದೆ ಆಡಿತ್ತೆ ನಾನು ಏನಾರ್ದು ಬೊಕ್ಕ ಬೀರ ಬುಳೆ ಓಡವು ಅಂದ್ಲು ಆಂಡ ಆನಿರ್ದು ಬತ್ತನಂಚಿನ ಒಂಜಿ ಉಂಡುಂಡತ್ತೆ ವಿವಾದ ಅವು ಇನಿಕ್ಲ ಬಿಡ್ತು ಜೊತೆ ಗಡಿ ವಿವಾದ ತಾರ ಇದ್ದಾತು ದೆತ್ತ ಕುಂಬುಡದ ಗಡಿ ಇರ್ಲೊಂಜಿ ತಾರದ ಗಡಿತೆ ಸೇವಾತರು ನಾತೊಂಜಿ ಎಲ್ಲಿಯ ಚುಂಗುಡಿನ ರಮ್ಮನಿಯಾನು ಬೆಲಕ್ಕಾಯ್ದ ಗಾಡಿ ಆರೆಗೆ ಅನ್ನೆರೆಗೆ ಬೆಲಕ್ಕಾಯ್ದ ಒಂಜಿ ಗಟ್ಟಿ ಮಲ್ದು ತಿಂದಿದ ಅವೇ ಆತನೆ ಅವತ್ತವು ಈ ಒಂಜಿ ಊರುದು ಬುಕ್ಕೊಂಜಿ ಊರುಗು ಒಂದು ನಡು ಟಿಪ್ಪುನ ಒಂಜಿ ರೇಖೆ ಅವು ಗಡಿ ಇದು ಅಲ್ಪ ಕಲ್ಲು ಮಾಡ್ದು ಅಲ್ಪ ದೀತ ಪಂಜರ್ದು ಎನ್ಮೂರು ಬಣ್ಣಾಗ ಅಲ್ಪ ಒಂಜಿ ನಡುಟ್ಟೊಂಜಿ ಕಲ್ಲು ದೊಜ್ಜ ಆ ಕಲ್ಲು ದಿಂಚಿ ಪುರ ನಮ್ಮವೇ ನಡುಟು ಕಲ್ಲು ಬರಿಟ್ಟು ಬಂಡೇರ್ಲ ಪತದು ಏರ್ದ ಒಂಜಿ ಗಡಿತ ನಡುಟು ಅಕ್ಕನ ಜಾಗದಲ್ಲ ಗುರ್ತದ ಕಲ್ಲು ಗುರ್ತದ ಕಲ್ಲು ಈಗ ಗಡಿ ಕಲ್ಲು ಅಂತ ಓಗಲ್ಲು ಪೊಡಿಕಲ್ಲು ಪೊಡಿಕಲ್ಲ ತಂದು ಬೊಳ್ಳುಗಲ್ಲು ಗಡಿಕಲ್ಲ ಹಾ ಈರಿದ್ದ ಈ ಕತ್ತಿ ಗುಟ್ನ ಕಲ್ಲು ಜಲ್ಲಿ ಕಲ್ಲು ಇನ್ನೇನು ಪೂರ ಪಣಂದು ಹೋಪುಂಡೆ ಕುಂಟಾಡ್ದುನ ಕಲ್ಲು ಕೆಂಪು ಕಲ್ಲು ಅವತ್ತವು ಗಡಿಕಲ್ಲು ಮಂಟ ಈ ಕೊಂಜಿ ಕುಂಟಾಡ್ದನ ಕೆಂಪು ಕಲ್ಲು ಮಾರೆ ಕಲ್ಲುಡು ಬೇತೆ ಐತೆ ಕಟ್ಟೋಣ ಕಟ್ಟೋಣ ಕೆಂಪು ಕಲ್ಲು ಕುಂಟಾಡ್ದುನ ಕಲ್ಲು ಬೇತೆ ಬೊಕ್ಕ ಬೊಲ್ ಕಲ್ಲು ಉಂಟು ಅಂಚ ಪೊಡಿ ಮಲ್ತದ ಕತ್ತಿ ಗುಟ್ಟಿಯರ ಮಾತಾಪು ಅಂಚ ಅಂಚ ಆ ಕಲ್ಲುದಲ್ಲೇ ಕತ್ತುಂದು ಒಂದು ಗಡಿ ಕಲ್ಲು ಮಂಡದ ಕೊಂಚ ಮಹತ್ವ ಉಂಟು ಐಟ್ ಏತು ಮಾತ ಗಲಾಟೆ ಆಪುಂಡು ಏತು ಮಾತ ಪುನಾ ಊರ್ನು ಗೊತ್ತುಂಡ ನೆತ್ತೇರು ನಮ್ಮ ಇತ್ತವಂತೆ ಯಾನು ಬತ್ತಿವ್ಕೊನೆ ಒಂಚೂರು ವಿವಾದ ಪುರ ಕಮ್ಮಿ ಇತ್ತನಿ ಅಬ್ಬಾ ಒಂಜಿ ಪೊರ್ತುಡಿ ಪಂಜಾದ ಗಡಿಟ್ಟು ಏತು ಪಂಜಿಗೆ ಹಾಕದೆಂದು ಎಂಕೆ ಗೊತ್ತು ತಕ್ಕಂಚತ್ತಿ ಬೋಂಟೆಗೆ ಬೋಣಗ ಅಂಚಿಡ್ದಿಂಚಿದ ಗಾಡಿ ಒಂಜಿ ಪಂಜಿ ಲಾಗಿನ ಡಿಮ್ಮ ಮಲ್ತಾಂಡು ಇರ್ ಲೆಕ್ಕ ಮಾಡ್ಲಿ ಖಾಲಿ ಪಂಜರ್ದ ಎನ್ಮೂರು ಗುದಾಂಟನ ಒಂಜಿ ಪಂಜಿಗೆ ಬುಡ್ತು ಜೀವಂಡಕ ನಾ ರಮ್ಮನೆ ಬಿಡುವೇನ ಓಡಿಗೆ ಒಳ್ಳುದುಂಡು ಆಂಡ ಇತ್ತ ಬಾರಿ ಮಲ್ಲ ವಿವಾದ ಅಂಡ ಗಡಿಕಲ್ನ ದೆತ್ತದ ಬಾರ್ದೆರಿಗೆ ಅಲ್ಪ ಇಂಚಿ ಮಟ್ಟ ಕಣಿ ದೆತ್ತದೆರಿಗೆ then ಒಂಜಿ ವಿವಾದನು ಪರಿಹರಿಸೋಡು ದಕ್ಕೊಂಜಿ ಅಂತಿಮ ಆಯ್ನ ಒಂಜಿ ತೀರ್ಮಾನ ಕೊರಡೆ ನಮ್ಮ ಗಡಿತ ವಿವಾದಕ್ಕೂ ನನ್ನ ಬರ್ರವಲ್ಲಿ ಇಂಚಿನ ಒಂಜಿ ತೀರ್ಮಾನ ಬತ್ತನೆ ಪೋಯಿ ಓಟೇ ಪೋಯಿ ಒರಿಯ ಕೊಂಡ ಆಪುಡ ನೆಕ್ಕು ಬೋಡದ್ದು ಸಮರ್ಥ ಸೈನಿಕರೇನು ನಮ್ಮೊಟ್ಟಿಗೂ ಸೇನಾ ನಾಯಕರು ಒಳ್ಳೆರು ಅಗಲೇನು ಮಾತ ಒಟ್ಟು ಬಳ್ತದೆ ಆ ಗಡಿಟ್ಟು ಉಂತದು ಗಡಿತ ಉಳಾಯಿ ಬೊಗ್ಗೆರ ಅಂದಾಜಿ ಮಲ್ಪಣಾನು ಏರು ಕಲ್ದೆತ್ತು ಮಾಡ್ತೀನಿ ಏರೇ ಗೊತ್ತು ಅಲ್ಪ ತಿಕ್ಕನೆ ಏರ ಬರೊಂದು ಬರಡು ಬರಡು ಅಲ್ಪ ಕಾಯ್ದು ಪೂರ ಅಂದಾಜು ಮಲ್ಪ ಪತ್ತಿ ಬಿರ್ಸನು ತೋದು ಎತ್ತರ ಮಣಿ ಗುರ್ತು ತೋದು ಎತ್ತರ ಮಣಿ ಕುರ್ತು ಒತ್ತ ಪೊಲಬುನು ಪಲ್ಲೆ ಪೌದುಗ ಒತ್ತ ಪೊಲಬುನು ಪಲ್ಲೆ ಪೌದು ಬಿತ್ತರದ ಮಾಣಿನಿ ಪತ್ತೂರು ಗರಸಣಿ ಬಿತ್ತರದ ಮಾಣಿನಿ ಪತ್ತೂರ ಗರಸಡಿ ಪತ್ತರದಾಯಗೆ ಪಲ್ಲೆ ಆ ಮಹಾನುಭಾವ ದಾನಪ್ಪ ಸುರುಕ್ಕಾದ ಸೊಲ್ಮೆ ಸಂದೈತ ಮಲ್ತೊಂದೆ ಲಕೋನ್ ಲಕೋನ್ ಬಾರಿ ಮಲ್ಲ ಮೀಸದ ನರಮಾನಿವರಿ ಬಾರಿ ಎದುರು ಬರ್ತದು ಅವಳ ಎಣ್ಣ ಚಾವಡಿಗೆ ಬೊಗ್ಗುದು ಉಂತೋಡ್ನಾಂಡ ಈ ರಾತು ಮಲ್ಲ ಜನ ಏರಿಂದು ತೆರಿಯಂದೆ ಪೋಯ ಈರ್ನ ಮೋನಿನ ತುಣಗ ಐಟಿಪ್ಪುನ ಪುರ್ಕಾಸ ಮೋನಿದ ಪುರ್ಕಾಸ ಪ್ರಕಾಶ ಒಂಜಿ ಹೊರಚಸ್ಸನ ತುಣಗ ಹೊರಚಸ್ ಓಲ್ತಿಕೊಂಡು ಮಲ್ಲ ಸಬ್ದೆ ಹೂ ಬಾಗತ್ತಾರೆ ವರ್ಚಸ್ ಆ ವರ್ಚಸ್ಸಿನ ತುಣಗ ಈರ್ನ ಒಂಜಿ ಆ ಉದ್ದದ ರಡ್ಡು ಕೈನ ತುಣಗ ಆ ಸಪೂರದ ಶರೀರನ ತುಣಗ ಈರೊಂಜಿ ಸಾಮಾನ್ಯ ವ್ಯಕ್ತಿ ಅತ್ತ ಈರಿನ ತುಣಗ ಉಡಲು ದಿಂಜಿದು ಬರ್ತದೆ ಈರೆಗೊಂಜಿ ಎತ್ತರದ ಮನೆಟ್ಟು ಕೊಲ್ದು ಕುಲ್ಲಾದು ಈರು ಏರ್ ಐವತ್ರಿ ಒಲ್ಬರ್ದಾತ್ರಿ ಅಂದಕೇನೆ ದಾಯಗ ಬರ್ತಾರೆ ಈರ್ನೊಂಜಿ ಪೊಳ್ಳಪ್ಪುನ ಪಣೋಳಿ ಅಂದ್ ಕೈ ಮುಗ್ಗಿದ ಕೇಳುಂದಿಲ್ಲ ಒಂದು ಈರು ಏರನ್ನ ಏರಿ ಒಂಜಿ ಎಂಚಿನ ಗಾಂಭೀರ್ಯ ಅವನೇ ನಡಕ್ಕೆದು ಬೆರಿಗಿರ್ಮುಡೆ ಬೆರಿಗಿರ್ಮುಡ ಇರಾವುಡ್ದು ಬೇಲೆ ಉಂಡು ನೆಟ್ಟು ನನ್ನ ಓಳು ಬೇಲೆ ಓಳು ಫಿರಾವುಡ್ದು ನನ್ನ ದುಂಬುಗುಲ ಬೇಲೆ ಉಂಡು ದುಂಬುಗುಲ ಉಂಡು ಫಿರಾವುಗುಲ ಉಂಡ ದುಂಬುಗು ಪಿರಾವುಗು ಮಾಂತ ಬೇಲೆ ಉಂಡು ಓ ಬೇಲೆ ಜನಲ ಉಂಡು ನಮಡ ಅಂದ ಯಾನು ಫಿರಾವುಡ್ದುಲ ಜನ ಉಂಡು ಎದುರುಡ್ದುಲ ಜನ ಉಂಡು ಅಂದ ಬರುವೆ ರೆಡಿ ಒಡೆ ಇಡೇ ಬರ್ಪೇರೆ ಬೇಲೆಗೆ ಎಣ್ಣಿಂಡಾಂಡ್ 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 ಬರುವೆರ ಎಣ್ಣಿಂಡಾಂಡ್ ತಿಕ್ಕಣಂದು ಎಣ್ಣಿಂಡಾಂಡ ತಿಕ್ಕಣಂದು ಎಣ್ಣಿಂಡಾಂಡ ಎಣ್ಣಿನಗಲಿ ಎಣ್ಣೆ ಒಲಿ ಏದಾ ತೆರ್ನೆ ಗೊಪ್ತ ಕಂಡೇದು ಯೋತುಡ ಪಿರಾವ್ದು ಜನ ಉಂಟು ಎದುರು ಜನ ಉಂಟು ಏರಿಗೆ ಜನ ಉಂಡೊಂದು ಎಣ್ಣಿಂಡಾಂಡ್ ಎಣ್ಣಿನ ಎಂಜಿನ ಸಾವುನ ಎಣ್ಣೆ ಬೊಕ್ಕ ಎಂಚಿನ ಮಾರಾರೆ ಈತ ಈತ ಮಲ್ಲ ಒಂಜಿ ಗಡಿತ ವಿಷಯಕ್ಕೆ ಏತ ಜನ ಬೋಡಿರೇಗ್ ಗಡಿತ ವಿಷಯ ಗತ್ತ ಪೆಚ್ಚೋಡಿ ಇಪ್ಪಣಗ ಮಾತ ಲಂಗವಾಡೊಂದು ಮುಳ್ಳು ಬತ್ತೊಂದು ಎಲ್ಲಡ ಮರ್ಲು ಬಾತೆ ಏರೋನಿ ಮಂಗಲಂದು ಲಂಗ ಅಂದು ಮಗ ಅವು ಲಂಗ ಅತ್ತ ಅಯ್ಯೋ ಮಂಗ ಅವು ಲಂಗ ಅತ್ತ ಲಂಗಲತ್ತ ಲುಂಗಿಲತ್ತ ಕೇರಳದ ಬತ್ತಾರ್ಪಾಯಿ ಕೇರಳ ವಂಚನೆ ಏನ್ ತಮಿಳ್ನಾಡ್ದ ವಂಚ ಅಂದ್ಗೆ ಅಂತೆ ಕೇರಳದವು ಎಂಕ ಅವ ಮೂಡಿ ಆಹಾ ಜ್ವಲ ಇತ್ತೆ ಇಸೆ ದಾದಾ ಎಂತು ಸುರುರ್ದೆ ಆನೆ ಮನೋಟ ಮಾರ್ರೆ ಇದೆ ಗಡಿವಾದ ಗಡಿ ವಿವಾದ ಐಕ್ 4 ಜನ 10 ಜನ ಮಾತ ದಯ ಗಲಾಟೆ ಜೋರಾವು ಯಾನುಲ್ಲೆ ತವರಿ ಹಾ ಯಾವ ಹಾ ಎಂಚೆಂಚಿನ ಗಲಾಟೆನು ಮಾಂತ ಸರಿ ಮಾತದ ಬತ್ತನೆ ಒಂದೊಂದು ಮಲ್ಲ ಸಂಗತಿಯ ಮರೆ ಆತುಂಡ ನಗಲ ಒಂಜಿ ಮಲ್ಲ ಉಗ್ರಲೇಕ ತೋಜುವ ಮಾರೆ ನಮಂಚನೆ ಎಂಚ ಆವ ಇತ್ಯಾರ್ದಾವ ದಾನೆ ಒಂದೆ ಯಾನುಲ್ಲೆ ಮಂಡೆ ವೆಚ್ಚ ಮಲ್ಪಡ್ಚಿ ಈರು ಈರ್ನಾತಿಗೆ ತಂಜನ ಉಂಟು ಜಸೋನಿ ಅದ ಯಾನ್ ವೈಕ್ಲ ಐತ ಬಗ್ಗೆ ಒಂಜಿ ನಕಾಸೆನ ಸಿದ್ಧತೆ ಮಲ್ತು ಬರ್ಪೆ ಓಲು ಲಡಾಯಿ ಮಲ್ಪೊಳಿ ಓಲು ಗಲ್ ಕಲ್ಲಿನ ಪಾಡೋಳಿಂದ ಆತ್ನೇಟ ಜನ ಸೇರ್ಸಾತ ಲಡಾಯಿಗೆ ಸಿದ್ಧತೆ ಆಯ್ತಾ ಮಾರೆ ವಾ ವಾ ನಮೂನೆದ ಮಾಂತ ಉಳ್ಳಂದೇ ಗೊತ್ತಾಗ ದಾಲಚ್ಚಿ ಮಾರ್ಯಾರು ಇಂಚೆನೆ ಮತ್ತ ಸಂಗತಿ ಅವು ಜನ ಏರು ಗೊತ್ತಂಡೇರಿ ಏರು ಅರಸೋತ ಏರು ಮಂಡೆ ಸಮಯಜತಿ ಮರ್ಲೇತಿ ಈ ಏರಿ ಕೈದು ಪೋನಿ ನಾನು ಪೋಯ್ನ ಜನ ಮರ್ಲೇತಾವು ಸರಿಜ ಜನಕ್ಕೆ ಅಂದ 2-3 ಸಾಂಟ್ ಅಂದ 2-3 ಸಾವಿರದ ಲೆಕ್ಕ ಅಂದೇನೆ ಇತ್ಯದ ಮರ್ಲಿಡು ಬಾತಿರ ನಾವು ಮರ್ಲೆತಿ ಬುಕ ಇದ್ದಿಂದಂಡ ಆಯನ ಮೋನೆ ಕೊಂಚ ರಸ್ಸು ಲೆಕ್ಕ ತೋಜುವೆನೆ ಮಾರ್ಯಾರೆ ಬುಕ ಗಡಿ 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 ದಾಲಜ್ಜಿ ಆಗಿ ಆಟದ ಪುಸ್ತಕ ಓದು ಅವೇನು ಓದು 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 ಓದುದು ಮಂಡೆಗೆ ಹೆಚ್ಚಾನ್ ಇತ್ತ ಅವೇನೆ ಬಾತೇರ್ನು ಏರಲ್ಲ ದುಂಬುದಾಗಲು ಮತ್ತ ಬಾತೇರ್ನ ಎನ್ಕುಲೋ ನಾವೇ ಬೆರ್ಮೆ ಅಂಚ ಬುಕ್ಕ ನಮಕ್ಕಲ ಅಂಚೆನೆ ಬಾರಿ ಬೇಜಾರ್ ಏರು ಮರ್ಲಿ ನಮಕ್ಕಲ ಅಂಚೆನೆ ಮರಳುವನ್ನತ್ಯಾನ್ ನಮ್ಮ ಬಾರಿ ಎತ್ತೆಟ್ಟುಲ್ಲ ಅಂದ ಬಾರಿ ಬೇಜಾರು ಸ್ವಾಮಿ ಒಂಜಿ ಜೀವನಡು ಇರೇ ಮದ್ವೆ ಆತಡ ಎಂಕ್ ಒಂಜಾತನು ಬಾಂತೆರೆಗ್ಲ ಒಂಜೊಂಜ ಅಂಡನೆ ಯಾವ ರಡೆಡ್ರಿಕ್ಕೆ ಬಂತೆ ಪೋಯ್ ಇರೆಗ್ಲ ಆತನತ್ತ ಅಣ್ಣರೆ ಇರೆಗ್ಲ ಮದ್ವೆ ಆತನತ್ತ ಐಟೇ ಪೋಯಿನಿ ನಿಕ್ಕದನೆ ಮರೆ ಮಂಡೆ ಹೆಚ್ಚಾಯಿನಿ ಮಂಡೆ ವೆಚ್ಚ ಅವ್ವೆ ಎಂಕ್ ನಿಕ್ಲೆಗ್ ಮಾತಾರೆಗ್ಲ ಮದ್ವೆ ಆತನ ಎನ್ನಾಡ್ದು ಎಲ್ಲೇ ಪ್ರಾಯ ನಿಕ್ಲೆಗ್ ಹಾ ಎಂಕದಾಯ ಮದ್ವೆ ಆತ ಜಿಂದಿ ಬೇಜಾರು ಗೊತ್ತುಂಡೇ ಅಲ್ಲೇ ಕೇಂಡೆ ಸ್ವಾಮಿ ಎಂಕ್ ಒಂಜೇ ಒಂಜಿ ಪೊಣ್ಣು ಆಯ್ನೆ ಜತ ಅಂದ ಪೊಣ್ಣು ಇದ್ದೆ ಒಂಜ ನಾಡ್ಯಾರೆಂದು ಮಾಡಿದ್ದು ಕಡಪುಡ್ದೇವರಿ ಅನ್ ಆಯ್ ಬಾರಿ ಹುಷಾರೈಟ್ ಪೊಣ್ಣು ನಾಡುನೆ ರೈಟ್ ಹ್ಯಾಂಡ್ ಅಲ್ಲ ಪೊಣ್ಣು ಜೋಕುನ ಐಟೇನೆ ಇಪ್ಪುನೆ ತಿಕ್ಕೋಡೆ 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 ನಾವು ಏತಾಂಡಲ ನಮ್ಮಡ ಉಂಡು ಕೊರ್ಬೆ ಬಂದೆ ಬತ್ತೆತ ತಿಕ್ಕಡ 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 ಬೋಡ ಉಂಡ ಇತ್ತನೆ ಬೋಡ ಬಯ್ಯಾಣ ಕೊರಂಡ ಎಂಚಿನವು ಎಂಚಿನವು ಪೊಣ್ಣು ನಿನ್ನಡ ಬಂತನ ತಾನೆ ಪೊಣ್ಣು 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 ನಾಡೊಂದೇ ಪೋಯಿನಿ ಪೊಣ್ಣು ಹಾಕಲು ತಯಾರು ಮಲ್ತೀಜರಿಗೆ ಈ ಓಡೆ ಪೋಯಿನಿ ಮನ್ನದ ಕರಾಮಲ್ಪನಗಲ್ ನಡೆ ಪೋಯಿನ ಅಂದು ನಿಕ್ಕ ಮಂಡ ಸಮೌಂಡ ಮಾರ ಎನ್ನ ಒಂಜಿ ಎನ್ನಂಜಿರಿ ರೂಪನ್ನು ತೂದು ಏರ್ಲ ಪಣ್ಣು ಕೊರಡು ಗೊತ್ತಲ್ಲ ಅಂದ ಆತ ಗೊತ್ತುಂಡ ಗೊತ್ತಿದ್ದಂದೆ ಆತ ಗೊತ್ತಿತ್ತನಾಗ ಉಂದುಲ ಗೊತ್ತು ಬೋಡು ಪೊಣ್ಣು ಮಣ್ಣು ಪುರ ನಮ ಇತ್ತ ಬೆರಿಯ ಪೋಪನ ತಾವು ನಮ್ಮ ಮುಂಡೋಡು ಬರೆದಿತ್ತನ ತಿಕ್ಕೊಂಡು ಈತ ನಿನ್ನ ಬೇಲೆ ದಾನೆ ಪೊಣ್ಣು ನಾಡ್ದು ಪೊಣ್ಣು ಮಂತ್ ಕೊಡಪ್ಪನು ಯಾನು ನಿಕ್ಕ ದುಡ್ಡು ಕೊಡ್ಪುನು ನಿಕ್ಕ ಪಣ ವಾಂಡಾಂಡತ್ತ ಏರ್ನ ಬೇಲೆ ನಿನ್ನ ಬೇಲೆ ಓ ಪೊಣ್ಣು ನಾಡ್ನು ವಾಯ್ ಉಲಾಯ್ ಬಾಯ ಮಾರ್ಲೇರ್ ಮಾತಾ ಇನಿ ಲಜ್ಜ ಏ ಇನಿ ಲಜ್ಜ ಬೊಕ ಈತ ಇನಿ ತಿಕ್ಕೊಂಡು ನೆಂಜಿದಾನ ಹಿಂಗೊತ್ತಿದ್ದೀನಿ ಶುರುವಾತ ಆನಂಜಿ ಮೀಸೆ ನಾ ಒಲ್ಪಡದೆ ಪಿದಾರ್ದುನ ಏರು ಮಾತೆ ಏರು ಎಂಚಿನೆ ಇಂಚಿನ ಕತ್ತೆ ಎಂಚಿನ ಕತ್ತೆ ಬಂದ ಬಂದದ ಪ್ರಯೋಜನ ಇದ್ದಿ ಸ್ವಾಮಿ ಮರ್ಲೆ ರತಿ ಏರು ಏರೇಗ ಎಂಕೆ ಕಟ್ಟೋಟ್ವೆ ಎಂಚಿನೆ ಓ ಹುಲಿಯ ಎಂಚಿನ ಇಡಲ ಏರೆಲ್ಲ ಪುಣ್ಣ ಇಡಬಲೆ ಅಂದು ಮಾರ ಕರ್ತದಿ ಹಾ ದಾದಾ ಏ ಇಡಬಲೆ ಏಯ್ ಪೊನ್ನಲೆ ಕಣ್ ಸೇಲೆ ತಂದು ಒಪ್ಪಿ ಮರಲ ಕೇಂದಾಯ್ತು ಮರಲ ನಿಕ್ಕೆ ಪೊಕ್ಕರೆ ಕೆಬಿ ಕೊರಿಯಾರ ನಾಳ ಕೇನುಜಿ ದಾಲಕೇನುಜಿ ದಾಲಕೇನುಜಿಯ 10 ವರ್ಷದಿಂಚ ಯಾನೇ ಮೂಲುಲ್ಲೆ ಎಂಕೆ ಕೇಂದಿದ್ಯವು ನನ್ನ ನಿಕ್ಕು ಕೇಂದ ಮರ್ಲ ಸೆಬೆ ಕಡಪೆ ಅಂದ ಕಡಪೆ ಹೆಚ್ಚಿನ ಮರೆ ಅದು ಕತೆ ಹೆಚ್ಚಿನ ಮರೆ ಕತೆ ದಾಲಕಿ ಪ್ರಸಂಗ ಒಂದೇ ಗೊತ್ತಾ ಒಂದು ಜೊತೆ ಕತೆ ಒಂದು ಸತ್ಯನಾರಾಯಣ ಕತೆ ಒಕಂಚಿನೇ ಯಾನು ಒಂಜಿ ಎಂಕ್ ಇಲ್ಲು ಬದುಕು ಅಪ್ಪೆ ಅಮ್ಮೆ ಬುಡೆದ್ದಿ ಜೋಕುಲು ತಗೆ ತಂಗಡಿ ಏರ್ಲ ಅಜ್ಜಿ ಹಿರಿಯಕ್ಕಲೆರ್ದು ಬತ್ತನ ಅಂಚಿತ್ತನ ಬೊಡೈನಾತ ಆಸ್ತಿ ಇತ್ತಂಡು ಹೌದು ಅಂದಿಗೆ ಅಂದಿಗೆ ಈ ಗುಡ್ಡೇಡ್ ಪೂರ ಈ ತಿಥಿ ಎಡ್ಡೆಡ್ಡೆ ಅಂತ ಉಚ್ಚುಲುಲ್ಲ ಮಾರಿ ಬೆಗೊಂಜಿಲ ತೊಚ್ಚು ಜಾತ ಆಯ್ ಓಲ ದುಂಬು ಪುರ ಆಮೆ ಇತ್ತೈ ಮುಲ್ಪದ ಎತ್ತು ಗಟ್ಟದ ಆಮೆ ಇತ್ತೈ ಅವಳಿತ್ತನ ಆಯ್ ಪುರ ದಾದನ ಆಯನ ಅಲ್ಪ ಪುರ ಮುರ್ಕುಂಡಿಗೆ ಹತ್ತು ಮರ ಇತ್ತೆ ಎಕಡೆ ಸುರುಟುರಿ ಬತ್ತಿ ಆಯ್ ಪಾತಿರೇನ ಉರಿ ನನರಿ ಬತ್ತಿ ಆಯ್ ಮರಲೆ ಬಂಡದು ಬೇಗುಲ್ಲಿ ಬೇಗುಲು ತಾನೆ ಈ ಬತ್ತ ನನ್ನಂತ ಹೊರತು ನನರಿ ಬತ್ತ ಈ ಮರಲೆ ನೀನಲ್ಲ ಇಂಚಿನ ಕತೆ ಇಂಚಿನ ಕತೆ ಯಾನ್ ಫನ್ಪೆ ಯಾನ್ ಇತ್ತ ಫನ್ಪುಣ ಅವೇ ಕತೆ ಅತ್ತ ಆಯ್ತಾವು ಆಂಡೆ ತಗೆ ತಂಗಡಿ ಏರ್ಲ ಇಜ್ಜಿ ಹಿರಿಯಕಲ್ಲ ಬಲ್ವಲಿ ಅದು ಬತ್ತನ ಆಸ್ತಿ ಬೋಡಾಯ್ನ ಆತುಂಡು ಕಲ್ತನ ವಿದ್ಯೆ ಉಂಡು ಆಂಡ ಯಾನ ಐನು ಪೂರ ಕಲ್ಪರ ಪೋಯಿಜಿ ಯಾನ ಒಯ್ನ ಕಲ್ತೆ ಮನೋಶಾಸ್ತ್ರನ ಕಲ್ಪರ ಪೋಯೆ ಮನಃಶಾಸ್ತ್ರ ದಾಯಿ ಮನುಷ್ಯನ ಮನಸ್ಸಿನ ಏರೆಗೆ ತೆರಿಯರ ಸಾಧ್ಯ ಉಂಡ ಆಯ ಪ್ರಪಂಚಡು ವೈಲ್ನ ತೆರಿಬೇಗೆ ಅಂದಪ್ಪ ಐಕ್ ಬೋಡೋದು ಹೌದು ಕಡಪೆ ಸರೀಟ್ ಮಾತಾರಲ್ಲ ಮುಗಿಗಾಸ್ತ ಎಂಚ ಇತ್ತೆ ಕಲ್ತೆ ಕಲ್ಪರ ದುಂಬೆ ಕಲ್ತದಿ ಆವು ದುಂಬು ಕಲ್ಪರದ ದುಂಬು ಅಂಚಿ ಇಂಚಿ ತೂಪುನವೇ ಅಂಡ್ ಕೃಷ್ಣ ಲೆಕ್ಕ ಇತ್ತೆ ಸರಿ ತೂವರ ಸುರು ಮಲ್ತಿ ಅಂತ ಆಂದೆ ಮನಃಶಾಸ್ತ್ರನ ಕಲ್ತೆ ಸರಿ ಕಲ್ತದ ಇತ್ತೆ ಮನಃಶಾಸ್ತ್ರ ಕಲ್ತಂಡ ಯಾವುಂಡ ಐನೊಂಜಿ ಸರಿಯಾದ ಎಂಕೊಂಜಿ ಬದುಕರ ಸಾಧ್ಯ ಅವ್ರ ಐಕ ಬೋಡದ ದಾನೆ ಮಲ್ತೆ ಮಾನಸಿಕ ರೋಗಿಲಿ ಏರ್ ಮಾತ ಉಲ್ಲೆರ ಅಕಲೇನ ಪೂರ ಸಾಂಕುಣಂಚಿತ್ತನ ಒಂಜಿ ಆಶ್ರಮ ಮಲ್ತೆ ಆ ಆಶ್ರಮ ಡಿಪ್ಪುಣ ವಿದ್ಯಾವಂತೇರ್ ಮೊಕಲು ಮಾತ ಅಕ್ಕಲೈತೆ ಆ ಸುರು ಕೊರಿ ಬತ್ತ ಬಗಲಿ ಅತ್ತ ಆಯನ ಗಡಿ ಸಮಸ್ಯೆಗೆ ಗಡಿ ಸಮಸ್ಯೆ ಅತ್ತ ಆಯನ ಜೀವೋಡು ಗಡಿ ಓಂಡು ಆಯ್ ಪಾಪ ಮಲ್ಲ ಜನ ಅವಡು ಆ ಸೈಡ್ ಪಣವು ಮಲ್ಪುಣ ಆ ಸೈಡ್ ಆದು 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 ಮರಲೆ ಅದು ಆಯನ ಅವಸ್ಥೆ ಅಂಚ ಐಡ್ದು ಬಕ್ಕೋರಿ ಬತ್ತಿಗೇನ ಆಯ್ ಆಗ ಮದಿಮೆದ ಮರಳು ಬರ್ತದ ಮದಿಮೆ ಆತಿ ಜಾತಿ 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 ಬಂದದ ಅವೇ ಮರಳು ಐದು ಬಕ್ಕೋರ ಬತ್ತಿಗೇನ ಅವು ವಾನಮಣೆದ ಮರಳಂದೆ ಗೊತ್ತಿಜ್ಜಿ ಎಂಕುಲ್ಲ ಸುರುಕು ಬಣ್ಣಗ ಅವು ಆತ್ಮಲ್ಲ ಮರಳೆಂದಿಜ್ಜ ಅಂತ ಎಂಕ್ಲೆಗೆ ಇಂಚಿಪ ಗೊತ್ತಾಯ್ನು ನೆಟ್ಲ ಆನಮಣೆದ ಮರಲೇರು ಉಂಡು ಸುಲಭ ಅಂದ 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 ಆಯ್ ಎಂಕಲ್ನ ಅವಸ್ಥೆ ಎಂತೋದು ಲಾಯಕ ನಿನ್ನಿದಿತ್ತಿ 12 13 ಸರ್ತಿ ಫೋನಾಗತ್ತ ಬೊಡ್ಡಿಂದ ಆಗಲ ಆಂಡೆ ಅಂಚ ಪೂರ ಮಾನಸಿಕ ರೋಗಿಲು ಉಲ್ಲೇರು ಅಂಡ ಒಂಜಿ ಸಮಾಧಾನ ಎಂಚಿನ ಗೊತ್ತದೆ ಮಾನಸಿಕ ರೋಗಿ ಯಾನು ಮಾನಸಿಕ ರೋಗಿ ಅಂದಕೇನು ಅಷ್ಟಿ ಯಾನಕಲೇನು ದಾದನ ಎಕಡೆ ಒಂಜಿ ಆಗ ಮರತು ಹೋತು ఆయన ಕತ್ತಿ ಗುಂಜಿ ಸಾನೆ ಮಲ್ಪಲೆ ಕಡಪೆ ಸರಿಟೇ ಮಾತಾರಲ್ಲ ಓ ಕತ್ತಿ ನಿಜ ಕತ್ತಿ ಮರೆ ಅತ್ತಪ್ಪ ತರೆಬೋ ನಿಜ ಕತ್ತಿ ಅಣ್ಣ ಆಯನ ಕೈಟ್ ಮರಲನ ಕೈಟ್ ಮರಲ ಎಂಕ್ಲೆ ಕೊರ್ರ ಅವು ಪರ್ತೆಜ್ಜಿ ಅವು ಆಟದ ಕತ್ತಿ ಅಂದ ಐಕ ಆಯನ ಕೈಟ್ ಕೊರ್ತು ಆಯನ ಮಂಡೇಡಿ ಆಯನ ದುಂಬು ಸುಮಾರು ಜನನ ಕಡ್ತದೆ ಆಯ ಗೊತ್ತಿಜ್ಜಿ ಕಡ್ಪೆ ಅಂದ ಇನ್ ದೆರ್ಪುಣ ಬೂರ್ನ ಇಂಕ್ ಬೂರ್ದಿ ಜತ ಬೂರಂದೆ ಮರಲು ಸುರು ಬುಡ್ಪುಜಿ ತೂಕ ತಿನಂದೆ ಪೋವಾಯ ಆಂಡೆ ಏರೋ ಏರೋ ಬರಿದು ಪೋಯಿ ಎನ್ನ ಮುಂಡದ ಬರವು ಏರೋ ಏರೋ ಬರೆದು ಪೋಯಿ ಎನ್ನ ಮುಂಡದ ಬರವು ದಿಕ್ಕು ದಿಸನೆ ದಾಂತೆ ಪೋಡಿ ಎನ್ನ ಬಡವುದಗಿರವು ದಿಕ್ಕು ದಿಸನೆ ದಾಂತೆ ಪೋಡೆ ಎನ್ನ ಬಡವುದಗಿರವು ಮಾತ ಮರ್ಲೇರಪ್ಪ ಮರ್ಲೇರೇ ಮರ್ಲೇರು ಮರ್ಲೇರೆ ಸಂತೇನೆ ಅದು ಪೋತುನು ಏ ಪಣೋಡು ಮರ್ಲು ಬಿಡ್ಪಾವಣ ಎನ್ನ ಅವಸ್ಥೆ ಎತ್ತದನ್ ತೂಲೆ ಜನ ಏರು ಗೊತ್ತಾಡೆ ಹೈರಿ ತೂನಾಗ ನಿಕ್ಲೆ ಗಂಧ ಜಾತಪ್ಪಂದು ಎಂಚ ಈತ ಹೊರ್ತು ಮುಲ್ಪ ಕೊಳ್ಳುದು ಈತ ತುತ್ತದ ಬಗಳು ಅಂತೆ ತಂಬಿಯೇ ಹಿಂಗೆ ಏರು ಏರಿ ಮರ್ಲೆತ್ತ ಈಲ ಮರ್ಲಿ ಯಾನ್ ಏರು ಗೊತ್ತುಂಡೆ ಸರಿ ಏರು ಮಾರೇನೆ ಯಾನ್ ಈ ಮರ್ಲೇರೇನು ಮರ್ಲು ಬಿಡ್ಪಾವಣ ಒಂಜಿ ಆಶ್ರಮದ್ಯ ಅಂದಿ ಮುಲ್ಪದ ಪಂಡಿತೆ ಯಾನ್ ಓ ದೇವರೇ ನಿನ್ನ ಪರಿಸ್ಥಿತಿ ದಾನೆ ಇಂಚ ಪರಿಸ್ಥಿತಿ ದಾನೆ ಬಂಡ ಮುಕ್ಕಳು ಮಾತ ಮರ್ಲೇರ್ ಸೇರ್ದೆ ನಾನು ಇಂಚ ಮರ್ಲು ಗಟ್ಟಾಯಿ ನೀನು ಮುಕ್ಕಳು ಮಾತ ಎಟ್ಟೆಟ್ಟೆಂದಾನೆ ಪಾಡೊಂದು ಬೈದಿನಿ ಆಹಾ ಮರ್ಲೇರ್ ಮಕ್ಕಳು ಆಹಾ ಮರ್ಲೇರ್ ಓ ನಿನ್ನ ಕುಂಟಂಗಿ ಪೂರ ಮುಕ್ಲೆ ಪಾಡ ಬುಕ್ಕ ಬರು ಮುಂಡಾಸ್ಕೋರು ಮುಂಡಾಸ್ಕೋರು ಗೆಪ್ಪು ಕೊಬ್ಯಾ ದಿಲ ಮಂಡೆ ಏ ಪಳತ್ತು ನೀನು ಮಾ ಯಾನು ನಿದ್ರೆ ಒಂಜಿ ನಿದ್ರೆ ಬಣ್ಣಾಗ ಮಾತ ಪಾತೊಂಬೋಪುನು ಆತಂತುಲೆ ತಿಂದು ತಿಂದು ಬಂಜಿ ಮಾತ ಮಲ್ಲೆ ಮಲ್ಲೆ ಆತನಿ ಇಂದೆ ಇಂದೆ ಇನ್ನು ಮರ್ಲಿ ಮರ್ಲಿ ಇಂಬಿ ಮರ್ಲಿ ಯಾನಿ ಮರ್ಲೇರ್ನ ಒಟ್ಟಿಗೆ ಇಪ್ಪುನಾಗ ಯಾನ್ ಮರ್ಲೇರ್ ಲೆಕ್ಕನೆ ಮಲ್ಪುಂಡು ದಾಯಿ ಅಪ್ಪಗ ಅಕ್ಕಳಿಗೆ ಬಿರಿಪುಂಡು ಅಂಚ ಮರ್ಲಿ ಮರ್ಲೇರ್ನೊಟ್ಟಿಗೆ ಮರ್ಲೆ ಅದು ಮರ್ಲನ್ ಬಿರಿಪೋಡು ಆ ಅಂಚ ಸಂಗಮಲ್ಲ ಮುಲ್ಪದತ್ತು ಇದು ಗದಗ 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 ಅವು ಅಲ್ಪರ್ದ ಅದಾಗ ಬೈದಿನಿ ಎದಾಗ ಬೋಪು ಗೊತ್ತಿದ್ದೆ ಎಲ್ಲ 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 ಎತ್ತಿ ಇನ್ನೇ ಬಯ್ಯಣ್ಣ ಗಾಡಪುಡು ಬೇರೆ ఆయన ఎంచినావు మర్లేరే మర్లేరు ప్రపంచ మాత మర్లేరప్ప మర్లేరు ಎಂಚಿನ ಮೂಕು ಗಿನ್ನೆ ಪಾಡುವ ಎನ್ನ ಮೂಂಕು ಮಾರ ನಿನ್ನ ಮೂಂಕು ದಂಡದು ದೇವೇರ್ ನಾಜ ಯಾನು ಪಂಡಿತೆ ಭಾಗ ನಾಜ ಯಾನು ಪಂಡಿತೆ ಭಾಗ ಹೌದು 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 ಯಾನಿತ್ಯ ಆಯ್ತು ಹೌದು ಹೌದೌದು ನಾನಿಲ್ಲ ಅದ್ರಲ್ಲಿ ಮರ್ಲು ಬಿಡು ಮರ್ಲೇರೆ ಸಂತೆ ಪಂಡಿತರೆ ಈರ್ ದಾಯ ಬರ್ತೀನಿ ಯಾನು ಮಾತ್ರೆ ಕೊರಿಯರೆ ನಿಕ್ಲ ಪೊರ್ತಾಂಡತ್ತ ಮಾತ್ರೆ ಕೊರಿಯರೆ ಪೂರ ಪೂರ ಅವಳು ಪಂಡಿತರೆ ಬಲೆ ಬಲ ಕುಳ್ಳು ಕುಳ್ಳು ನೀ ನಿಂಗೆ ನಿನಗೆ ಮಾತ್ರೆ ಬೇಕಾ ಕುಳ್ಳ ಆ ಮಾಡು ಈಚೆ ತಿರುಗು ಮೋನೆ ಯಾರು ನಿನ್ನ ಅಪ್ಪ ಇದ್ದಾರೆ ಅಲ್ಲಿ ಎದುರು ನೋಡು ಆ ಮಾಡು ಮಾಡುವುದಿಲ್ಲ ಆ ಮಾಡು ಆ ಮಾಡು ಪಪ್ಪ ಪಪ್ಪ ಲಗಾಡಿ ಲಗಾಡಿ ಮಾತ್ರೆ ಕೊಡಿ ಪುಟ್ಟ ನಿಕ್ಕು ಬೇಡ ಒಂದು ಕುರ್ಚಿ ಬೇಡ ಕುರ್ಚಿ ಮರೆ ಆಯ್ತು ತಿರ್ಗದ್ ಬಿಡ್ಬೇಡ ಬಿಡ್ಪಿ ಬಿಡ್ಪಿ ಮರಲ ನಿಕ್ ಮಾತ್ರೆ ಬೋಡ ಬರ್ಚಿ ಮಾತ್ರೆ ಬರೆ ಬರ್ಚಿ ಬರೆ ಕುಲ್ಲು ಉಂಟು ಕುಲ್ಲು ಉಂಟು ಉಂಟು ಯಾನ್ ಪರ್ಪೆ ಯಾನ್ ಮಾತ್ರ ಪರಡು ನಂದ ಈಲ ಪರಡು ಈಲ ಪರಡು ಶುರುಕು ಆ ಮಲ್ಪಿಗೆ ನಾ ಉಂದೇನೆ ಕಬಾಡ್ನದು ನಾ ನೀರ್ನ ಕಬಾಡ್ನದು ಸೀದಾ ಹೋದು చెప్పು ಜಾಗ್ರತೆ ಆವು ಮರ್ಲೇರು ಉಲ್ಲೇರು ಮುಲ್ಪ ಆವು ಮುಲ್ಪ ಸಮ ಇಪ್ಪುನೆ ಈಲ ಡೇ ಜನ ಜಾಗ್ರತೆ ಮಾತ ಮರ್ಲೇರು ಒರಿಯರು ಗೊಂಜಿ ಮರ್ಲಿ ಒರಿಯಾಗ ಚೆಂಡದ ಮರ್ಲಿ ಒರಿಯಾಗ ಯಾನಿಜ್ಜಿ ಮುಲ್ಪ ಜಾಗ್ರತೆ ಜಾಗ್ರತೆ ಮುಲ್ಪ ಮಲ್ಲ ಮಲ್ಲ ಮರ್ಲೇರು ತೂವನು ಮರ್ಲೇರು ಬೇಜಾರ್ ಮಲ್ತರಡಿ ದಾಲ ಪಂಡಣ್ಣ ಮುಲ್ಪ ಯಾನ್ ಮಾತ್ರ ತೂವಣ್ಣ కొంచెం ಅಗತ್ಯ ಕುಡಂಜಿಕ್ಡು ಮರ್ಲೇ ದೇವ್ರ ಪಂಡೇರು ಅಂಚ ಪೋದು ಒಂಜಿ ಜಾಗ್ರತೆ ನಿನ್ನ ಟೇಪೆ ಮಂಡ್ಯದ ಟೇಪೆ ಅತ್ತಿಯ ಪೇಟೆಯ ತಿರ್ಗಲ ಇತ್ತ ಗೊತ್ತಾನ ಬಾಗತ್ತೇರೆ ಎನ್ನ ಅವಸ್ಥೆ ಬುಕೈ ಅಂಚಾವದಿಪ್ಪನ ಬೊಕ ದಾದ ಮಲ್ಪುನ ಪನ್ಲೆ ನೆಟ್ ಏರು ಮರ್ಲಿ ಏರು ಸರಿತನೆ ಒಂಜಿಲ ಅರ್ಥ ಹೊರೊರ ನಿಕ್ಕಿ ಯಾನು ಒಂಜಿ ಪುಲ್ಯ ಕಾಂಡೆ ನೆತ್ತ ಉಲಾಯಿ ಬತ್ತಿ ಬೊಕ್ಕ ಎಂಕ ಬಯ್ಯಗ ಪೋನೇಟೆ ಯಾನು ಮರ್ಲೇನಾ ಸರಿ ಉಲ್ಲೇನಾ ಒಂಜಿಲ ಗೊತ್ತೇ ಆಪುಜಿ ಆನ ಪೊನ್ನ ಎಂಚಿನ ಕನ್ನಡದ ಇವು ಕಡೆ ಗೊತ್ತ ಅಂದು ಬೊಕ್ಕ ಇಲ್ಲಡೆ ಪೋಯಿ ಬೊಕ್ಕ ಯಾನು ದೇವೇರಿಗೆ ತುಡರ್ ಪೊತ್ತದು ಬೊಕ್ಕ ತೂಪುನಿ ನನ್ ಸರಿ ತೂದಾಯಿ ಬೊಕ್ಕ ಎಂಕ ಅಂದಾಜಿ ಆಪುನಿ ಯಾನ್ ಮರ್ಲೆ ಅತ್ತಿ ಯಾನ್ ಪಂಡಿತೆ ತಾನೇ ಆಂಡ ಒಂಜಿ ನೆಮ್ಮದಿ ಉಂಡು ದಾದ ಗೊತ್ತುಂಡಿ ಮೊಕ್ಲೇನ ಮಾತ ಒಂಜಿ ಸಾಂಕೊಂದುಲ್ಲೆ ಮಕ್ಕಳು ಮಾತ ಆಕಲು ಕೆಲವು ಅಕ್ಲ ದಾದ ಮಲ್ತೊಂದುಲ್ಲ ಅಂದು ಗೊತ್ತಿಜ್ಜನ್ನೆ ಇಂಕ ಹಾಕು ನಕಲು ದೊಂಕು ನಕಲು ದಾದ ಅನ್ಪುಣ ಪಂದೆ ನಮ್ಮ ಇಲ್ಲದ ಜೋಕುಲು ಇತ್ತ ಕೆಲವು ಬುದ್ಧಿ ತೆರಿ ಅಂದ ಆಕ ಬಾ ಪರಂಕ ಬಾ ನೆರ್ಪ ನಮ್ಮ ದಾಲ ಐಕ್ ಬೇದ ಕಟ್ಟಾರಂಡ ಅತ್ತ ಐಕ್ಲ ಆ ಜೋಕುಲಿಗೆ ದಾಲ ಬೇನೆ ಕೊರಿಯಾರಂಡ ಪಂದೆ ಸಯ್ಯಾಡು ಇತ್ತನಾತ ದಿನ ಒಂಜಿ ಪೊರ್ಲುಡು ಪಾಡು ಅಂಡ ಅಂಬಿ ಇತ್ತೆ ಬತ್ತನೆ ಅಂಡ್ ತೂಣ ಕೊಂಜಿ ಆತ ಒಂಜಿ ಮಲ್ಲ ಒಂಜಿ ಸುಖತ್ತ ಲೆಕ್ಕ ತೋಜಿ ಆಯ್ ದಿಂಜ ಆಯ್ ಒಂತೆ ಮರ್ಲೆರ್ ಲೆಕ್ಕ ಮಲ್ಪುಣ ಮರ್ಲೆರಡು ಮರ್ಲಿ ಅಂದಂದು ಆಯ್ ಒಂತೆ ಮರ್ಲೆರ್ ಲೆಕ್ಕ ಮಲ್ಪುಣ ಲೆಕ್ಕ ತೋಜ್ವಿ ಅಂದ ತೂಕ ಮಲ್ಲೆಜ್ಜಿ ಕೊಯ್ಕಲ ಮಾತ್ರೆ ಕೊಡ್ತ ಕೊಡ್ತಾನೆ ಯಾನ್ ಅಕ್ಲೆ ಪೂರ ಅಕ್ಕ ಸೋದ ವರ್ಣದಾಗಿ ನೀಲಿ ತೋಜುಳ್ಳು ಆ ನೀಲಿದ ಮಿತ್ತದಾಯಿ ಮೊಗಲು ಬಲಿಪುಳ್ಳು ಅಕ್ಕ ಸೋದ ವರ್ಣದಾಗಿ ನೀಲಿ ತೋಜುಳ್ಳು ಆ ನೀಲಿದ ಮಿತ್ತದಾಯಿ ಮೊಗಲು ಬಲಿಪುಳ್ಳು ಭೂಮಿಡೆತ್ತಿ ಮಾನಿಗದಾಯಿ ಮಟ್ಟು ಜಿಂಜುಂಡು ಭೂಮಿಡಿತ್ತಿ ಮಾನಿಗದಾಯಿ ಮಟ್ಟು ಜಿಂಜುಂಡು ಆ ಮಟ್ಟದ ಬದುಕು ನಿಲ್ಕಿ ಪಗಿನಿ ಪುಟ್ಟುಂಡು ದೇವೆರು ಮಲ್ಲೆ ಮಾನಿಲು ಎಲ್ಲಿ ಆ ದೇವೆರು ಮಲ್ಲೆ ಮಾನಿಲು ಎಲ್ಲಿ ಪಂಪಿ ಸತ್ಯ ತೆರಿಯಲ್ದಿನಿக்கு ಲೋಕ நடப்புண்டு ತಾನಿ ತಂದನ ತಾನಿ ತಾನಿ ತಂದನ ತಾನಿ ತಾನಿ ತಂದನ ತಾನಿ ತಾನಿ ತಂದನ ತಾನಿ ತಂದನ ತಾನ ತಾನಿ ತಂದನ ತಾನ ತಾನಿ ತಂದನ ತಾನ ತಾನಿ ತಂದನ ತಾನ ತಂದನಾನ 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 ತಲೆಂಬು ಉಂಡು ಗೊತ್ತುಂಡ ತಲೆಂಬು ಉಂಡು ಒಂಜಿ ತಲೆಂಬು ಏನಟುಂಡು ಮೀಸದ ಮರ್ಲಿ ಏಸದ ಮರ್ಲಿ ಆಯೆ ಏಸದ ಮರ್ಲಿ ಅತ್ತ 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 ಆಯ್ ತಲೆಂಬುದ ಮರ್ಲಿ ತಲೆಂಬುದ ಮರ್ಲಿ ಒಂಜಿ ತಲೆಂಬು ತಡ್ಪೆಗೆ ಸುದ್ದಿ ಮಾಮು ಪೊಣ್ಣು ತಿಕ್ಕುವ ಪೊಣ್ಣು ತಿಕ್ಕುವ ಒರಿಯಕೋರಿ ಬೇನೆ ಮಲ್ತೊಂಡ್ರ ಬಲ್ಲಿ ಬೇನೆ ಆಂದಿಲೆಕ್ಕ ಗೊತ್ತಾಂಡತ್ತ ಪ್ರಪಂಚಡಿತನ ಮಾತೆರಿಗಲ ದೇವೇರು ಬದುಕುನ ಹಕ್ಕನು ಕೊರ್ತೇರು ಪ್ರಪಂಚಡು ಎಂಕೊಂಜಿ ಪೊಣ್ಣು ತಿಕ್ಕುವ Screen scale ಏರ್ನ screen ತಿಕ್ಕಮ್ಮವ ದಾಯ ಪಂಡ ಇತ್ತೆ ನಿನ್ನ ಪ್ರಾಯ ಲತ್ತತ್ತ ಈ ನನೊಂಚೂರು ಬುಲೆ ಓಡು ಬುಲೆದ್ ಗರ್ಗಯ ಓಡು ಆಯ್ ಬೊಕ್ಕ ನಿಕ್ ತಿಕ್ಕು ಅವ ನಿನ್ನ ತಾಂಡ ಯಾವ ಇಜ್ಜಿ ನನ್ನ ನಿಕ್ಕೆಲ್ಲಂಜಿ ಒರೋಣಿ ತಿಕ್ಕುನ ಏ ಪಂಬ್ಯವು ಯಾಪ ಈದಾನೆ ಜೊತುಂದಾನೆ ದಾಯ್ತಾಗೆ ಇಸೇದಾಯ್ತಾಗೆ ಏರಡಾ ಎನ್ಮೂರ್ದ ಗಡಿತ ಒಂಜಿ ಪ್ರಕರಣ ಮುಖ್ಯ ಅಂತ ಲಕ್ಕ ಅಲ್ಲ ಆಯ ಇಂಚಿನ ಮರೆ ಕಂಬಡಿ ಇಂಚಿನ ಉಂಡೆ ಎಂಚಿನ ಬೇರೆ ಏನಿತ್ತು ಕೇನು ಇತ್ತೆ ನಮ್ಮ ಮಾತ ಮುಳುಕುಳ್ಳು ನಮ್ಮ ಯೋಚನೆ ಪೊಡೈನಿ ಗಡಿ ವಿವಾದದ ಬಗ್ಗೆ ಉಂಟು ಬರ್ಪೆ ಒಂಜೊಂಜೆ ಮುಗಿತೊಂದು ಬರ್ಪೆ ಉಂಟು ಇದಲ್ಲ ದಾದಾ ಪದ್ಯಗೆ ಉಂಡು ಓ ಪದ್ಯ ನೆಟ್ಟೆ ನಿಕ್ ದಾಲ ಕೇಂಡಿಜಿ ಐಟೇಂಜಿನ ನಿನ್ನ ಸಾವು ಕೇಂಡ ಕೂಡ ಅಂದ ನಿನ್ನ ಅಮ್ಮೆ ಪದ್ಯ ಪದ್ಯ ಅನ್ಕುನ್ನ ಅಂದ ಕಂಬೋಡ್ ಪದ್ಯ ಕೇಂಡ ಕಂಬೋಡು ಪದ್ಯ ಕೇಂಡತ್ತ ಅಲ್ಪ ಬೆತ್ತದ್ದು ತುಳಗೆ ನಿನ್ನ ಅಮ್ಮೆರೇನು ಉಲಾಯ್ಲೆಪ್ಪುನ ತೋಜ್ಜ ಇಡೀ ಗುರುವನ್ ಕೆರೆಟ್ಟೆ ಪೂರ ಪೋಪುಂಡು ಗೊತ್ತುಂಡ ಕಡ್ಪೆ ಮಗ್ಗ ಹವಾಯನದ ಕುಲ್ಲೆ ಕಡ್ಪೆ ಅನ್ಬನು ಕುಲ್ಲ ಕುಲಜೆ ಈ ಕುಲ್ಲ ಚೂರು ಬಾತೇರಿ ಬಲ ನಿನ್ನ ದಾದ ಬಲ ಎಂಚಿನ ಗಂಡಿತ್ತೆ ಗಡಿ ಕಲ್ಲು ಏರ್ದಿತ್ತಿಪ್ಪಿರಿ ಗಡಿತ ಸಮಸ್ಯೆ ಎಂದು ಗೊತ್ತಾಪನು ಈ ಕುಲ್ಲುನ ಬಂಗಿಡೆ ಲಕ್ಕಿ ದಾದಪ್ಪ ನಿನ್ನ ಗಡಿತ ಸಮಸ್ಯೆ ಇತ್ತವನು ಇತ್ತೆ ತುಲಿ ಅಂಚ ಕುಲ್ಲೊರ್ಚಿ ಕೂಡ ಗಡಿತ ಸಮಸ್ಯೆ ಉಂಡಾಪುಂಡು ಪಂಜರ್ದು ಎನ್ಮೂರು ಗುದಾಂಟು ನಮ್ಮಲ್ಲ ಗಡಿತ್ತು ಒಂಜಿ ಕಲ್ಲನ್ನು ಮೂಜಿ ಒಂಜಿ ಕಲ್ಲನ್ನು ಮೂಜಿ ಮೇಕ್ ಬಾರ್ದು ಮೂಜಿ ತುಂಡು ಆಲ್ತದ ತುಂಡು ಮಾಲ್ತದ ಮೂಜಿ ತುಂಡು ಮಾಲ್ತದೆ ಎಡ್ಡೆ ಆತದೆ ಎಡ್ಡೆ ಆಪುಡು ಬಗಡಿಕ್ ಇತ್ತೆ ನೆತ್ತ ಬಗ್ಗೆ ನಾಲ್ ಜನನು ಕುಳ್ಳಾದ ಒಂಜಿ ಚರ್ಚೆ ಆಲ್ಬೋದು ಚರ್ಚೆ ಒಲ್ಪದ ಬಗ್ಗೆ ಎನ್ಮೂರು ಗಡಿತ ಕಲ್ಲು ದಾಯ ಇಂಚು ಬರ್ತದೆ ಪಂಜದಲ ಎನ್ಮೂರು ದಲ ನಡುತ್ತ ಗಡಿ ಕಡಬಾಗ ದಲ ಗಡಿ ಮಲ್ಕಿಜರ ಸಂಬಂಧ ಬೊಕ್ಕ ನಿಕ್ಕದಾಯ ನಿನ್ನ ಅಮ್ಮೆರ್ನ ಸಾವು ಉಂಟಲ್ಪ ಕುಲಿಯ ಮಂದಿ ಗಣಿತ ವಿಷಯ ಪೋತಿ ಪೊಣ್ಣು ನಿಕ್ಕ ಪೊಣ್ಣು ಕೊರ್ಕ ಜೆಪ್ಪು ಜೆಪ್ಪು ಅವ ಜೆಪ್ಪು ಆಯಗದಾಗೆ ಫೋನು ಪೊಣ್ಯ ಅಂಚನ ಜೆಪ್ಪುನಗ ಫೋನ್ ದಯಕ್ಕೆ ಜೋ ಜೋ ತಾನೆ ಈ ಜೆಪ್ಪು ಜನ ಎಲ್ಲೆಡ್ದು ಬೊಕ್ಕ ಜೆಪ್ಪರ್ನೆ ತನ್ನ ಬೆಲೆಡ್ತಿರ್ತಾರ ಬೆಲೆಡ್ದಪ್ಪ ನಮ್ಮ ಮಾತ ಸೇರ ಈ ಸರ್ತಿ ಜೆಪ್ಪಡಾಯರ ಇಜ್ಜಿ ನೀನು ತೊಂಜಿ ಬುಡಿಯರಿಗೆ ನನ್ನವರ ಜೆಪ್ಪಡ ಬೇರಿಗೆ ಮರ್ಯಾದೆ ಅತ್ಯ ಈದಾನೆ ನಿನ್ನ ದಾಲ ಒಂಜಿ ಮರ್ಲು ವಿಶೇಷ ಮರ್ಲತ್ತ ನಿನ್ನ ಒಂಜಿ ಎಂಚಿನಂದೆ ಅರ್ಥ ಆಪುಜಿ ಸರಿ ಉಳ್ಳನ ಸರಿ ಇಜ್ಜನ ದಾದ ಅಂದೆಲ್ಲ ಗೊತ್ತಾಪುಜಿ ಮಾರೆ ಒಂಜಿ ನಮೂನೆದ ಮರ್ಲಿ ದಾನೆ ನಿನ್ನ ಒಲ್ಪ ಇಲ್ಲು ಪುರ ಒಲ್ಪ ಇಲ್ಲಿ ಗೊತ್ತು ಇಜ್ಜಿ ಇಜ್ಜಿ ಇಲ್ಲಿ ಮಾತ ದಾಲಜ್ಜಿ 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 30 ಲಕ್ಷ 30 ಲಕ್ಷ ನಿನ್ನ ಈ ಓಡ್ತಾನೆ ನನ್ನ ತಿಕ್ಕೀಜಿ ಮಾರೆ ಬಾಕಿಂಡು ಬಾಕಿಂಡು ಮನ್ಪ ಕೂಡ 30 ಲಕ್ಷ ಬೋತೆ ಒಂಜಿ ಬಂಗಾರದ ಕಿರೀಟಗು ಮುತ್ತುಗುಳ್ಳಂಡ 30 ಲಕ್ಷ ಆಪುಂಡೆ ಚಾತುಲಿ ಅವೇ ನಿಕ್ಲು ಐತಾನೆ ದಾಲ ತಪ್ಪದೀತಾರ ತೋಜೋಡ್ ದೋಸ ತೋಜುನ ನಿಕ್ಲೆಗ ಅವೇ ಲಕ್ಯ ಲಕ್ಯ ಈ ಪುರ ಮುಲಾವನುಂಡು ಜೈದತ್ತ ಲಕ್ಯ ಬತ್ತಳೆ ಬತ್ತಳೆ ಬತ್ತಲ್ಗೆ ಅತ್ತ ಬತ್ತಲೆ ಬತ್ತಲೆ ಬತ್ತಲ್ಗೆ ಏರ ಬತ್ತಲ್ಗೆ ಏರ್ ಬತ್ತನೇರಿಯ ಏರಮ್ಮ ಪೇರು ಕೊಣಪಿನ ಪೊಣ್ಣು ಬತ್ತ ಪೊಣ್ಣು ಬಿಯರ್ ಬತ್ತ ಬತ್ತಲ್ಗೆ ಪೇರ್ ಬತ್ತೊಂದ್ಯಾ ಪೇರ್ ಬತ್ತೊಂಬತ್ತಲ್ ಮಾಮು ಪೊಣ್ಣು ಬತ್ತಲ್ಗೆತ ಮದ್ಮ್ಯಾವ ಓ ಮದ್ಮ್ಯಾವ ಮದಿಮೆ ನಿಕ್ ಒಂಜಿ ಮಲ್ಪೊಡೆ ಇಜ್ಜಿಂಡ ಪೊಣ್ಣು ಕಾಡು ಮನೆತ್ತ ಅಂದ ಅಂದ ಕಾಡು ಮನೆತ್ತಾಗ ಕಾಡು ಮನೆತ್ತಾನೆ ಪೊಣ್ಣು ಆಪುಂಡೆ ನಾರಾಯಿದ ಸುಲ್ಲಮಲೆತ್ತ ಸುಲ್ಲಮಲೆತ್ತ ಎಂಚಿನ ಸುಲ್ಲಮಲೆಟ್ಟಿ ತೀರ್ಥ ಮೀಯರೆ ಬೋಯರ ಆ ಗತ್ಯದ್ಯಂದ ಮಾತ ಬಾತಿರ್ವಿ ಓಡಾಯ್ದೇನು ಒಂಜಿನ ಬಗ್ಗ ಕಡ್ಪುನ ವಾಣ ಆಯನೆ ನೀ ಬಂದ್ರೆ ಮಾಮು ಪದ್ನಾಜೆರ್ದು ದುಂಬೆ ಮದ್ಮೆ ಮಲ್ಪ್ಯಾವ ಪದ್ನಾಜೆರ್ದು ಒಡ್ಚಿ ನಿಕ್ಕ 13 ಜೆಟ್ಟೆ ಮದಿಮೆ ಮಲ್ಪುಗವ ಪದ್ನಾಜೆರ್ದು ಬುಕ್ಕ ಆಟಿಯತ್ತ ಆಯನ ಮದಿಮೆ ಮದಿಮೆಗ್ ಬೊಟ್ಟುನ್ ಬೊಟ್ಟುನ್ನ ಲೈಕ್ ಬೊಟ್ಟು ಅವು ಈ ಇಂದುಂಡತೆ ಬೆಚ್ಚ ಬೊನ್ಯೋಗು ನಾಯಿ ಕಾರ್ ಬಾರ್ದು ಕುರ್ತಾಲೆಕ ಡಿಗಾ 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 ಮರ್ಲೇರೆ ಮರ್ಲೇರೆ ಸಂತೆ ಅದ್ಭುತ ಜಪ್ಲೆ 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 ಬುರಾ ಇಕ ಇಕ ಇಕೊಲ್ಲ ಇಲ್ಲಿ ಬಾ ಮಲಗ್ಗುವ ಬಾ ಮಲಗ್ಗುವ ನಾ ಇಲ್ಲಿ ಮಲಗ್ತೇನೆ ನಿಕ್ಕೆ ಮಲಗ್ನಗ ಏರ್ಲೊಂಜಿ ಒಟ್ಟಿಗೆ ಬೋಡೇನಾ ಅವ ಆಯ ಪಡ್ನಗೆಂಡ ನಾಯಿ ಇಲ್ಲಿ ಮಲಗುತ್ತದೆ ಅವಲೇ ಜೆಪ್ಪೋಡ ಜೆಪ್ಪು ಮಾಮು ಮಾಮು ಈ రెండోటి చెప్పారా ಕಡ್ಪೆ ಆ ಜೆತ್ತುನ ನಿಕ್ಕ ಪೂ ನಿನ್ನ ಪೂರ ಧೈರ್ಯ ಲಕ್ಕಿ ಮಾರೆ ಮಾಮು ಪೊಣ್ಣು ಬೋಡು ಪೊಣ್ಣು ಬೋಡು ಪನ್ಪ ಮಧ್ಯಾಹ್ನ ಈ రెండోటి చెప్పారు ತಾನಿ ತಂದಾನ ತಾನ ತಂದನಾನ ತಾರಿ ತಂದಾನ ತಾನ ತಂದನಾನ ತಾರಿ ತಂದಾನ ತಾನ ತಂದನಾನ ಲೋಕ ತಿಳಿಪುಂಡು ತೂಲೆ ಲೋಕ ಬುಳಿಪುಂಡು ತೂಲೆ ಆ ಲೋಕ ತಿಳಿಪುಂಡು ತೂಲೆ ಲೋಕ ಬುಳಿಪುಂಡು ತೂಲೆ ಸಾಕಾಪಿನಲ್ ಚಾ ಬದುಕ ಸಾಕಾಪಿನಲ್ ಚಾ ಬದುಕ ಓ ಲೋಕ ತಿಳಿಪುಂಡು ಅಲೋಕ ತಿಳಿಪುಂಡು ಲೋಕ ಬುಲಿಪುಂಡು ಲೋಕ ಬುಲಿಪುಂಡು ಆ ಲೋಕ ತಿಳಿಪುಂಡು ತೂಲೆ ಲೋಕ ಬುಲಿಪುಂಡು ತೂಲೆ ಸಾಕಾಪಿನಲ್ ಚೆನೆ ಬದುಕ ಸಾಕಾಪಿನಲ್ ಚೆನೆ ಬದುಕ ಆ ಸಾಕಾಪಿನಲ್ ಚೆನೆ ಬದುಕು ಬಾಲೆ ಪುಲಿಪುಂಡು ತೂಲೆ ಉಂಡೆ ಬಾಲೆ ಉಂಡೆ ಬಾಲೆ ಬಾಲೆ ಪುಲಿಪುಂಡು ತೂಲೆ ಬಾಲೆ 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 ಪುಲಿಪುಂಡು ತೂಲೆ ಬಾಲೆ ಮೆನ್ಕುಂಡು ತೂಲೆ ಆ ಮಾಲೆ ಮೆನ್ಕುಂಡು ತೂಲೆ ಬಾಲೆ ಪುಲಿಪುಂಡು ತೂಲೆ ಮಾಲೆ ಮೆನ್ಕುಂಡು ತೂಲೆ ಸಾಲಾ ಪುಲಲ್ ತಿನೆ ರುಣಕು ಸಾಲಾದೆ ಪೂನಂಚಿರುಣಕೋ ಬಾಲೆ ಪುಲಿಪುಂಡು ತೂಲೆ ಮಾಲೆ ಮಿನ್ಕುಂಡು ತೂಲೆ ಬಾಲೆ ಪುಲಿಪುಂಡು ತೂಲೆ ಮಾಲೆ ಮಿನ್ಕುಂಡು ತೂಲೆ ಸಾಲಾ ಪುನಲ್ ಜನಿರುಣಕೋ ಸಾಲಾ ಪುನಲ್ ಜನಿರುಣಕೋ ತಾನಿ ತಂದನ ತಾನ ತಂದನಾನ ತಾನಿ ತಂದನ ತಾನ ತಂದನಾನ ತಾನಿ ತಂದನ ತಾನ ತಂದನಾನ ತಾನಿ ತಂದನ ತಾನ ತಂದನಾನ ತಾನಿ ತಂದನಾನ ತಾನಿ ತಂದನಾನ ತಾನಿ ತಂದನಾನ ತೂಲೆ ಬಾಲೆ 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 ಕೆಪುಡಿ ಸಿಂಗ ನೆಟ್ಟು ಪಂಡಿತೇರು ಮಾರೆ ಏರ್ ಪಂಡಿತೇರು ಸತ್ಯ ಏರು ಸೇರೊಂದು ಅಂದು ಮಾರರೆ ಅಂಬ್ಯಾ ಏರು ಪಂಡಿತೀತೇರು ನಿನ್ನ ಅಮ್ಮೆ ಪಂಡಿತೀತೇರು ಕುಲ್ಲು ಪಂಡಿತೀತನ ಇತ್ತನೇನು ಪೂರ ಮುರ್ಕಾದ ಹೋದು ಓಲಾ ಕುಲ್ಲುದೆ ಕಲೆ ಒಂದೇ ಓಲಾ ಒಂಜಿ ರಡ್ಡೆಟ್ಟ ಮಂತೆಟ್ಲ ಕಲೆ ಒಂದೇ ಕುಡ ಏನನ್ ಮರಲ ಬತ್ತ ಬರತ್ತ ಮಾರೆ ಒಂಜಿ ಏನು ಮುಲ್ಪದ ಪಂಡಿತೆ ಮಾರೆ ಈರೆ ಸುರುಕು ಸೇರ್ಲಿ ರೆಡ್ ಜನ ಮಲ್ಪುಲೆ ಈರೆಗು ಬರ್ಪುಂಡು ಪೊಕ್ಕ ಮರಲ ಬತ್ತಂದ ಕುಲ್ಲುವ ಇಂಬೆ ಈತ ನೆಟ್ಟ ಪನ್ಪೆಂಬ್ಯಾನ ಜೀವನ ಡಿಂಬ್ಯಾಗ ಅರ್ಧ ಮರಲು ಬತ್ತಿಂದೆ ನೆಟ್ಟು ಆ ರಡ್ ಜನ ಮಲ್ಪ ಅಂದ ಓ ಮರ್ಲೆ ಮರ್ಲೆ ಎಲ್ಲ ಕಾಂಡೆ ಗೊತ್ತಾವು ಆಯ್ತು ಒಂಜಿ ಜನ ಆಯ್ನೇನ ಹನ್ನೊಂದು ಇಂಬ್ಯಾಗ ಪತ್ತದನೇ ಆಯ್ನೆ ಅದಿಪ್ಪೋಡು ಬಹುಶಃ ಮಾಮು ಮಾಮು ತಾನೆ ಅಕಳು ಮಾಂತ ಬಡ್ಚಿ ಎಂಕ್ ಪೊಣ್ಣು ತೂಲೆ ಒಂಜಿ ಓಡಿ ಫೋನ್ ಅದೇಗೆ ಬರೋದು ಒಂಜಿ ಎಲ್ಲಿಯ ಫೋನುಲ ಅವು ತೂಲೆ ಒಂಜಿ ಎಲ್ಲಿಯ ಫೋನುಲ ಒತ್ತಿ ಆಯ್ನು ಒಯ್ನು ಫೋನು ಪೊಣ್ಣು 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 ಪೋ ಪೊಣ್ಣು ಅತ್ತು ಪೊಣ್ಣು ಓಡೆಗ್ ಬತ್ತದ ಪೋಪುಂಡು ಪೋವಾ ಸ್ವಾಮಿ ಏನ್ ನಂಗೆ ಅವಸ್ಥೆ ಪೋ ತಾನೆ ಇದು ಎಲ್ಲಂಜಿ ಊರಿಡಿಕ್ಕ ಪೋವತ ಪೋಪುಂಡು ಇಜ್ಜಿ ಗೊತ್ತಿಜ್ಜಿ ಏನೊಂಜಿ ಪೋಪಾಬ್ನೆಟ್ ಉಳ್ಳೇರು ಮಕ್ಕಳು ಮಾತೆರಪ್ಪ ಕೂಡೋದು ಸಯ್ಯಾಡು ನಮ್ಮ ಆನೆಟ್ಟು ಬರೆತ್ತು ನಂಚೆನೆಂದಾಂಡ ಇನ್ನು ಅನುಪು ಕೈಡ ಇಲ್ಲಿ ಕೈಡ ಆಟ ಆಡುವ ಬಾ ಅಟ್ಟ ಮುಟ್ಟ ತನ್ನ ದೇವಿ ಬೇಡ ನೀನು ನೀನು ಎಂತ ಬೇಕಾದ್ರೂ ಬಾರ ಇರು ಸರಿ ತುಯ್ಯಾರ ಹೆಚ್ಚಿನ ಪೂರ ಒಂಜೊಂಜಿ ನಮ್ಮನೆ ಮರಳುಗಟ್ಟೊಂದುಲ್ಲ ಅಂದು ಒಂಚೂರು ಅದೇ ನಮೂನೆ ಪೂರ ಮರಲೆಂದಲತ್ತು ಅಂಚ ಒಂಚೂರು ಮರಳು ಇಜ್ಜಿಂದಲತ್ತು ಅಲ್ಲ ಒಂಜಿ ನಮೂನಲ್ಲಿ ತೂಕ ಎಂಚಿನಲ್ಲ ಅವಡು ಕತ್ತಲೆ ಹಾ ಜಕ್ಲೆ ಜಪ್ಲೆ ಜೋಕ್ಲೆ ಜಪ್ಲೆ ಮಗ ಜಪ್ಲೆ ಬರ ಇವರೇ ನಾನು ಇಲ್ಲಿ ಮಲಗಿರ್ಪೇನು ಓ ಪುಲ್ಯಕಾಂಡ 8ವರೆಗೆ ಎಬ್ಬಿಸುವಿರೆ ನಿಕ್ ಈ ನೀನು ಇಲ್ಲಿ ಇಲ್ಲಿ ಎಂತದು ಮಲಗಿರ್ಪೆ ಈ ಒರಿಯತ್ತ ఒక ಇರ್ಪೇನು ಏರು ಇರ್ಪಣ್ಣು ಲೆತಾತ ಜಪುಡವನ ಹಾಗೆಲ್ಲ 8ವರೆಗೆ ಎಬ್ಬಿಸುವಿರೆ ಎನ್ಮರೆಕ್ಕ ದೂರವಾರನ್ನು ನಿಕ್ ಎನ್ಮೂರಿನಲ್ಲಿ ಘನಕಾರ್ಯ ಬಂದಿಹುದು ಗಡಿಯ ವಿವಾದದಲ್ಲಿ ಪರಿಹರಿಸಲು ಸೇನಾಧಿಪತಿಗಳನ್ನು ಗಡಿಗಲ್ಲಿಡು ಪೊಣ್ಣು ದಿಕ್ಕು ಓ ಗಡಿಗಲ್ಲಿಡು ದಿಕ್ಕಂದು ಮುಟ್ಟ ಒಲ್ಲ ಭೂತದ ಕಲ್ಲಿತ್ತಂಡ ಇಟ್ಟು ಪೋದು ಪೊಣ್ಣು ದಿಕ್ಕುನ ತುಲಿ ಬೇರೆ ಗಡಿಕಲ್ಲಿಡು ತಿಕ್ಕಜಿಲ್ಲ ಮಲ್ಲೆಜ್ಜಿ ನಿಡಿಗಲ್ಲಿಡಲ್ಲ ತಿಕ್ಕುವ ತುಲಿ ಚೆಪ್ಪೆ ಏ ಇಕ್ಕಲ್ಲ ಮಲಗ నీ కంచల కడ్పొడిందే ఉండ కడ్పొడిందే ఉండ కడ్పొడిందే ఉండ ఊవల్పొరి ఎదురుడు ప్రేదారు ఉంటుదే పోదారు కడుపు నిన్నల మరల బుడుపుడు ఆర్నల బుడుపుడు చెప్పి లోక తెలిపుండు తూలే లోక బులిపుండు తూలే లోక తెలిపుండు తూలే లోక బులిపుండు తూలే సాకాపినాల్చెనే బదకు బాలే బులిపుండు తూలే మువాలే మిన్కుండు తూలే బాలే బులిపుండు తూలే మాలే మిన్కుండు తూలే సాల సందావు నంచరుణుకు సాల సందవు నంచరుణుకు బులిపుండు బాలే తెలిపుండు బులిపుండు బాలే తెలిపుండు ಓಯ್ ಮಾತೆರ್ಲ ಜೈಜಿ ಅಂಡ ಇಂಬಿಯವರಿ ಜೈಜಿ ಇಂಬಿ ಮರ್ಲೆ ಆದಿಪ್ಪು ಮರ್ಲೆನೆ ಅನ್ನನ್ನಾಂಡ ಸಂಸಾರದನ ಅತ್ತು ಪ್ರಪಂಚದನ ಗೊಡವೆಜ್ಜಂದ ಆಯನಾತಿಗೆ ಜೆತ್ತುದ್ವಿ ಜೆತೀಜಿ ಕಣ ನೀರು ಜಪಡ ಒಂದುಲ್ಲೆ ಅಪಗ ನನ್ನ ಮೇನ ಮನಸ್ಸುಡು ದಾದನಾ ಒಂಜಿ ಕತೆ ಇಪ್ಪು ಅತ್ತ ಅಯ್ಯ ನಿನ್ನನ್ನು ತೂನಗ ಭಾರಿ ಚಿತ್ರ ತೋಜುಂಡು ಈ ಮಲ್ಪನ ಚಿತ್ರನ ವ್ಯವಹಾರ ಪೂರ ಮರಲೇರ್ಲೆ ಕಣೆ ಉಂಡು ಅಂಚಂದ ಮೊಕ್ಲೆಗೆ ಮಾತೆರೆಗಳ ಒಂಜೊಂಜಿ ಗುಳಿಗೆ ಕೊರ್ದು ನಿದ್ರೆ ಬತ್ತಿ ಜಿಲ್ಲ ಮೊಕ್ಲೆನ ಜಪಡಾದ ಅವೇ ಗುಳಿಗೆ ಇಲ್ಲ ನಿಂಗದ ಈ ಮರ್ಲೆನೆ ಅನ್ನೊಂದಾಂಡ ಆ ಗುಳಿಗೆದ ಅಮಲಡಾನ್ಲ ಜೆಪ್ಪೊಡಿತ್ತಂಡು ನಿದ್ರೆ ಬರന്നുಂಡು ಬರ್ಪನ ಚಿತ್ರ ನಿದ್ರೆಲ್ಲ ತಡೆ ತುಂತಾ ಉಂಡು ಓಲಾ ಒಂಜಿ ಶೂನ್ಯ ದಿಕ್ಕನೇ ಒಂದು ಕಣ ನೀರು ಜಪಡ ಒಂದುಲ್ಲ ಈ ಸತ್ಯ ಪನು ಈ ಮರಲೆ ಅಂದ ಈ ದಾಯ ಇಂಚ ದಾದ ನಿನ್ನ ಕತೆ ಪನಪ ಬದುಕು ಪಲ್ಪಿನ ಸುಳ್ಳು ಕತೆ ನಿನಗೆ ನಿಲಿ ರಾಯೈರು ಮುಲ್ಪ ಬಿದೆ ಮುತ್ತು ಸ್ಥಿತಿಯಾಡು ಹಿರಿಯ ಕಲೆಗೆ ಇನಿ ರಾಯಗಿರಿ ಮದಜಿಲ್ಜಿಲೋ ಕೊಡು ಸಾಗಾಡು ಎಲ್ಕಿನಿ ರಾಯಕಿನಿ ಮದಜಿಲ್ಜಿಲೋ ಕೊಡು ಸಾಗಾಡು ಎಂಕಿನಿ ರಾಯಕಿನಿ ಎನ್ನ ಅದೇ ಮುಚ್ಚಿದಿಲ್ಚಿಗ್ ಸಾಧಿತೋ ಜಾಗಿರು ಎಲ್ಲ ಅದೇ ಮುಚ್ಚಿದಿಲ್ಚಿಗ್ ಸಾಧಿತೋ ಜಾಯಿರು ರಾಯಗೇನಿ ಬದುಕು ಪಲ್ಪಿನ ಸುಳ್ಳು ಬಜಿ ಸುಳ್ಳು ರಾಯಕೇ ರಾಯ ಮರ್ಲೆ ಕತೆ ಎಂಚಿನಪ್ಪಣ್ಣ ಈ ಮರ್ಲೆನೆ ಅಂದೊಂದು ಆತುಂಡ ಹೊರ ತೆಲಿಪುವ ಹೊರ ಬುಲಿಪುವ ಇಂಚ ಪೂರ ನಿನ್ನ ಮರ್ಲೆರ್ನ ವ್ಯವಹಾರ ಅನ್ನನ್ನ ಅನ್ಲ ಮಾತೇರು ಜೆತದಾಯಿ ಬೊಕ್ಕ ನಿನ್ನಾತಿಗೆ ಒವ್ವ ಒಂಜಿ ದಿಕ್ಕನ್ನು ತೋದು ಏರಾ ಇನಿ ಅತ್ತಂಡ ಎಲ್ಲ ಎಂಕ ಬೋಡ ಅದು ಬರುವೆರಿಂದ ಕಾತೊಂದುಲ್ಲತ್ತ ದಾದ ದಾದ ನಿನ್ನ ಮನಸ್ಸು ಅಯ್ಯ ಓ ಈರ್ನ ಈ ಜಾಗಡಿತ್ತನಕ್ಲ ಪ್ರತಿಯೊಂಜಿ ಮರಿಯರ್ ಮರಲೇರ್ನ ಪಿರೌಡ್ಲ ಒಂಜೊಂಜಿ ಕತೆಕ್ಕುಳುಂಡು ಅಯ್ಯ ಒಂಜಿ ಒವ್ವ ಕಾರಣಕ್ಕೂ ಕಡ್ಪೆ ಕಡ್ಪೆ ಬಣ್ಣದ ಕತ್ತಿ ಪತ್ತೊಂದು ತಿರ್ಗೊಂದಿಲ್ಲಿ ನನ್ನೊರಿ ದಾದನ ಇಲ್ಲದ ಜಾಗದ ಗಲಾಟೆನ ದಾದನ ಒಂಜಿ ಗಡಿತ ವಿಷಯಡು ಗಲಾಟೆ ಮಲ್ತೊಂದುಲ್ಲಿ ಮರಲೆ ಆದ್ ಪೋತಿ ನನ್ನೊರಿ ಪೊಣ್ಣು ಕೈ ಕೊರೆಯಳೊಂದು ಪೊಣ್ಣನ ವಿಷಯಡು ಮರಲೆ ಆದ್ ಪೋತಿ ನಂಚತ್ತಣ್ಣ ಇಂಕ್ ಇಪ್ಪೆರೆ ಇಲ್ಲಿಲ್ಲ ಉಂಡು ಇಪ್ಪೆರೆ ಜಾಗಲ ಉಂಡು ಕೈ ಪತ್ತನ ಬುಡೆದಿಲ್ಲ ಉಳ್ಳಾಳು ಜನ್ಮ ಕೊರನಂಚಿನ ಜೋಕುಲ್ಲ ಉಳ್ಳ ಆದಲ್ಲ ಈ ಗತಿ ದಾಯಪಲ್ನೆ ದಾಯಗಪ್ಪ ಎನ್ನ ಬದುಕದ ಅದೇ ಮುಚ್ಚಿದಿನ ಸ್ವಾಮಿ ಸಾದಿ ತೋಜುಜಿ ಒಂಜೇ ಪಾತೆರಡು ಪನ್ಪುಣ ಮುಳ್ಪತ್ತನ ಮುಕ್ಕುಳು ಮರಲೆ ರತ್ತಯ್ಯ ನಡೆದು ಪಿದಾಯ್ಡು ಉಳ್ಳೆ ರತ್ತೆ ಕಾಸು ಜಾಗ ಅಂತಸ್ತು ಆಸ್ತಿ ಬಂಡದ ತಿರುಗುನಕ್ಲ ಅಕ್ಕಲು ಮರಲೇರು ಜೀವನ ಮನ್ಪುಣ ಮಾತ ನಶ್ವರ ಸ್ವಾಮಿ ಮೂಚಿ ದಿನತ್ತ ಜೀವನಕ್ಕೆ ನರಮಣಿ ದಾಯ ಲಡಾಯಿ ಮಲ್ಪೆ ಏನನ್ನ ಈ ಜಾಗಕ್ಕೆ ಮರಲೆ ಬಂಡದ ಲೆತ್ತೊಂದು ಬತ್ತದ ಸೇರ ನಕ್ಲು ಬೇತೇರ್ಲತ್ತಿ ಏನಪ್ಪ ಯಾನು ಜನ್ಮ ಕೊರ್ನಚ್ಚಿನ ಜೋಕುಡು ತಿನ್ಪುನ ಆಹಾರುಡ ಬೀಜುನ ಗಾಳಿಡ ವರ್ಷ ಪಗರ್ನಗಣ ಜನಕುಲ್ನ ಮನಸ್ಥಿತಿ ಬೇತೆ ಅದು ಪೋತುಂಡು ಅಪ್ಪೆಮ್ಮಗ ಪ್ರಾಯ ಆಯಿ ಬೆಟ್ಟಿಗೆ ಒಂಜಿ ಕೈ ಕಂಜಿಲೆಲ್ಲ ಕಿದೆಟ್ಟದು ಇದು ಒಂಜಿ ರಡ್ಡು ಪೊರ್ತು ಬೈಪಾಡ್ದು ಸಾಂಕುವೇರಿ ಪುಟ್ಟಾಯಿನಂಚಿನ ಜನ್ಮ ಕೊರ್ನ ಅಪ್ಪೆಮ್ಮನ ಏರ್ಲ ಸಾಂಕು ಜೇರನ್ನ ವೃದ್ಧಾಶ್ರಮಡು ಕೊಡೋದು ಬಿಡ್ಪೇರಿ ಎಣ್ಣ ಜೋಕುಲಂಚ ಮಲ್ತು ಜೇರಿ ವೃದ್ಧಾಶ್ರಮಡು ಕೊಣದು ಬಾಡ್ನ ಇನ್ನಿ ಹತ್ತಿರ ಎಲ್ಲೆಲ್ಲೆ ತೊಂದು ಬರೋಡು ಬಂಡ್ಪುಲಂಚಿನ ಪೋಡಿಗಡಿ ಎಂಕಲ್ ನಮ್ಮೆ ಮರ್ಲೆ ಮಾನಸಿಕ ಮಂಡದ ಈ ಜಾಗಡು ಕೊಣತದ ಬಾಡಿಯರಿ ಮುಳ್ಪಡ್ದಾಡಲೆ ತೊಂದು ಪೋಯರಿ. ಯಾನ್ಲ ಮುಲ್ಪ ದಾಯ ಇನಿ ಮುಟ್ಟ ಮರಲೇರ್ ಲೆಕ್ಕ ಕುಳ್ಳುದಿತ್ತೆ ಗೊತ್ತುಂಡೆ ಮುಕ್ಕುಳು ಒರಿಯೊರಿ ಒಂಜೊಂಜಿ ನಮ್ಮನೆಡು ಜೋಕುಲ್ ಲೆಕ್ಕತ್ತನ ಮನಸ್ಸಿನ ತಿರ್ಗೊಂದುಲ್ಲೇರು ಪೊರ್ತು ಪೋಪನ ಗೊತ್ತಾಪುಜಿ ಬಯ್ಯಾಪನ ಪೊರ್ತುಡು ಈರು ಕೊರ್ಪನಂಚಿನ ಅಮಲ್ದ ಮಾರ್ತದೆ ತೊಂದು ಜೆತ್ತಂದಾಂಡ ಬೊಲ್ಪಾಯಿನ ಗೊತ್ತಾಪುಜಿ ಅದೇ ಅಪ್ಪ ಈತ ಮಲ್ಲ ಇಲ್ಲಲ್ಲ ಪುಟ್ಟದನಂಚಿತನ ನಿಕ್ ಇಂಚಿನ ಸ್ಥಿತಿಯ ಛೇ ನಿಕ್ ಇಂಚಾವರ ಬಲ್ಲಿತ್ತಂಡು ಇಂದು ಯಾನ್ಲ ಪನೋಲಿ ಆಂಡ ಬೊಕ್ಕ ಇಂಚಾವಡು ಪನಿಯರ ಯಾನ್ ಅತ್ತತ್ತ ಜನ ಅಂಚಂದು ಈ ಕತೆನ ಇಡಕ ಮುಗಿಪ್ಪೆ ಅಂದ ಆಲೋಚನೆ ಮಲ್ಪೊಡ್ಚಿ ನಿನ್ನ ಜೋಕ್ಲೆನ ಎಲ್ಲೆನೆ ಲೆಪಡಾದು ನಿನ್ನ ಇಲ್ಲದೆ ಪೋಪಡ ಈರೆಗ್ಲ ಯಾನ್ ಹೆಚ್ಚಾದಿತ್ತು ನೆಂಕೊಂಜಿಕೊಂಡೆ ಇಸ ಕೊರ್ತು ಕೆರ್ಲಿ ಕುಡ ಅಕ್ಕನಕ ನಡುಕೆ ನನ್ನ ಕಡಪುಡೊಡ್ಚಿ ದಾಯ ಪಲ್ಲೆ ಕರಿದು ಪೋಯಿನ ಪೊರ್ತು ದರಿದು ಪೋಯಿನ ಮುತ್ತು ಹಾಲಾಯಿನ ಬೇರಿ ತುಂಡಾಯಿನ ಕಾರಿ ಹೊರ ದರಿನಂಚಿನ ಮನಸ್ಸು ಕೂಡ ಒಂಜಾಪು ಜನ ಏನನ್ನು ಏಪ ಬೊಡ್ಚಿ ಬಂಡದನ್ನ ಜೋಕುಳು ಮುಲ್ಪ ಪಾಡಿಯರ ಕೂಡ ಏನನ್ನಕಳು ಒತ್ತೊನ್ ಬೇರ ಈರ್ನನ ಏರ್ನನ ಒತ್ತಾಗೆ ನನ್ನ ಒತ್ತೊನ್ ಬೇರೆ ಅಂಚಂದು ಎನ್ನ ಇಲ್ಲದ ಸ್ಥಿತಿ ಎಂಚಪ್ಪು ತುಲೆ ಎಂಕ್ ಇಲ್ಲಿ ಬೊಡ್ಚಣ್ಣ ಈರೆಗೆ ಅಣ್ಣ ಹೆಚ್ಚಾಪೆಂದಂಡ ಎಂಕ್ ಮರಣನೇ ನನ್ನ ಕಡೇತ ಸಾಧಿ ಇಜ್ಜಿ ನಾನು ಮುಲ್ಪ ಮರಲೇರ್ನೊಟ್ಟಿಗೆ ಯಾನ ಸೈಪು ನಾಡೆ ಬಿಟ್ಟ ಮರಲೇ ಅದೇ ಇಪ್ಪೆ ಅಂಡ ಒಂಜಿ ಪಾತೆರ ಪ್ರಪಂಚಕ್ಕೆ ಪಣ್ಪೆಣ್ಣ ಏಪಲ ಜೋಕುಲಿಗೆ ಬೋಡದ ಆಸ್ತಿ ಮಲ್ತು ದಿವಡ್ಚಿ ಜೋಕುಲಿನ ಆಸ್ತಿ ಮಲ್ಪಲೆ ಕಡೆ ಕನಗ ಅಪ್ಪೆಮ್ಮಗಾನ್ಲ ತಿನಿಯರ ಒಂಜಿ ಪುಂಡಿ ನುಪ್ಪು ತಿಕ್ಕುಡು ಈ ಜಿನಾಂಡ ಎಣ್ಣೆ ಕಣೆ ಮರಲೆ ಬಂಡು ದೊಲ್ಪಲ ಮರಲೆರ ಜಾಗಕ್ಕೆ ಸೇರಬೇಕು. ಇಂಚಿನ ಒಂಜಿ ಬಾಲೆ ಪುಟ್ಟುನಾಗ ಒಂಜಿ ಅಮ್ಮೆ ಪ್ರಪಂಚಡು ಪುಟ್ಟಿಯೇ ಎಂದು ಅಮ್ಮೆ ಆಯಿನ ಜಾಗೆಡುಂತಿನ ಪ್ರತಿ ಊರಿಲ್ಲ ಆಲೋಚನೆ ಮಲ್ಪಿ ದಾಯಿ ಆ ಬಾಲೆ ಜೀವನಡಿ ಏತ್ ಕಲ್ಪರಂಡ ಈ ಅಮ್ಮೆ ಆಯಿನ ಒಂಜಿ ಬಾಲೆದ ಅಮ್ಮೆ ಆಯ್ವು ಕಾತೆ ಕಲ್ಪರಂಡು ಒಂದಾಯ್ತ ಅರ್ಥ. ಆಂಡ ಆ ಬಾಲೆ ಈ ಅಮ್ಮನ ಇಲ್ಲಲು ಪಿದೈ ಪಾಡ್ನಾಗ ಆಲೋಚನೆ ಮಲ್ಪೊಡಾಯಿನ ಒಂಜೇ ವಿಷಯ ಎಲ್ಲ ಯಾಲ್ಲ ಒಂಜಿ ಬಾಲೆಗೆ ಅಮ್ಮೆ ಅವರುಂಡು. ಸ್ವಾರ್ಥ ಪ್ರಪಂಚ ನಿನ್ನ ಸರಿ ಮಲ್ಪರ ಏರೆಡ್ಲ ಸಾಧ್ಯ ಇಜ್ಜಿ ಬಾಕಿದೆಕ್ಕ ಮಾತೆಕ್ಕಲ ನಮ್ಮ ಬುದ್ಧಿವಾದ ಪನೋಲಿ ಆಂಡ ಎನ್ನ ಅಪ್ಪೆ ಅಮ್ಮನ ಈ ಪ್ರೀತಿ ಮಲ್ಪು ಒಂದು ಪನಿಯರ ಬೊಕ್ಕೊರಿ ಪನೋಡಾಯನ ಅಗತ್ಯ ಜವಾಯ ತೆರಿಯೋಡು. ಆಂಡ ಅಪ್ಪೆಮ್ಮನ ಅನಾಥಾಶ್ರಮಡಾವಡು ವೃದ್ಧಾಶ್ರಮಡಾವಡು ಬುಡುಪುನಂಚಿತ್ರ ಪ್ರತಿ ವರಿಯಾಗಲ ಒಂಜಿ ನೆನಪದಿಲೆ ಎಲ್ಲ ಅವೇ ಅಮ್ಮಗಾಯಿನ ಪರಿಸ್ಥಿತಿ ಆ ವೃದ್ಧಾಶ್ರಮಡು ಬುಡ್ನ ಹುಡುಗ ಪಂಡ ಆ ಮಗೆ ಆಯ್ನ ಬರ್ಪುಂಡು ಪನ್ಪುನೆ ತೆರಿದ ವ್ಯವಹಾರ ಪ್ರಪಂಚ ಮರ್ಲೇರಿ ಮಾತೆಲ್ಲ ಬರ್ಲೇರಿ. ತಾನಿ ತಂದಾನ ತಾನ ತಂದನಾನ ತಾನಿ ತಂದಾನ ತಾನ ತಂದನಾನ ತಾನಿ ತಂದಾನ ತಾನ ತಂದನಾನ ತಾನಿ ತಂದಾನ ತಾನ ತಂದನಾನ ಲೋಕ ತಲಿ ಪುಂಡು ತೂಲೆ ಲೋಕ ಬಳಿ ಪುಂಡು ತೂಲೆ ಆ ಲೋಕ ತಲಿ ಪುಂಡು ತೂಲೆ ಲೋಕ ಬಳಿ ಪುಂಡು ತೂಲೆ ಸಾಕಾಪಿನಲ್ ಚೆನೆ ಬದುಕ ಸಾಕಾಪಿನಲ್ ಚೆನೆ ಬದುಕ ತಾನಿ ತಂದಾನ ತಾನ ತಂದನಾನ ತಾನಿ ತಂದಾನ ತಾನ ತಂದನಾನ ತಾನಿ ತಂದಾನ ತಾನ ತಂದನಾನ ತಾನಿ ತಂದನಾನ. ಯಾರೋ ಬಿಟ್ಟ ದುಷ್ಟ ಬಾಣ ನನ್ನ ಮನೆಯ ಉರಿಸುತ್ತಿತ್ತು ಯಾರೋ ಬಿಟ್ಟ ದುಷ್ಟ ಬಾಣ ನನ್ನ ಮನೆಯ ಉರಿಸುತ್ತಿತ್ತು ದೈವಭೂತದಂತ ಕಷ್ಟ ನನ್ನ ಪ್ರಾಣ ಹಿಂಡುತ್ತಿತ್ತು ದೈವಭೂತದಂತ ಕಷ್ಟ ನನ್ನ ಪ್ರಾಣ ಹಿಂಡುತ್ತಿತ್ತು ಯಾವ ಗಳಿಗೆಯಲ್ಲಿ ಮಾಲೆ ತೊಟ್ಟೆನೋ ಕಷ್ಟವೆಲ್ಲ ದೂರಾದವು ನಿನ್ನ ದಾಸನಾದೆ ಸ್ವಾಮಿ ಅಯ್ಯಪ್ಪ ಆ ನಿನ್ನ ದಾಸನಾದೆ ಸ್ವಾಮಿ ಅಯ್ಯಪ್ಪ ಪಾಪ ಕರ್ಮವೆಲ್ಲ ಬಿಟ್ಟು ನಿನ್ನ ಮಣಿಮಾಲೆಯ ತೊಟ್ಟು ಪಾಪ ಕರ್ಮವೆಲ್ಲ ಬಿಟ್ಟು ನಿನ್ನ ಮಣಿಮಾಲೆಯ ತೊಟ್ಟು ನಿನ್ನ ದಾಸನಾದೆ ಸ್ವಾಮಿ ಅಯ್ಯಪ್ಪ ಆ ನಿನ್ನ ದಾಸನಾದೆ ಸ್ವಾಮಿ ಅಯ್ಯಪ್ಪ. ಶರಣಂ ಶರಣಂ ಅಯ್ಯಪ್ಪ ಸ್ವಾಮಿ ಶರಣಂ ಅಯ್ಯಪ್ಪ ಶರಣಂ ಶರಣಂ ಅಯ್ಯಪ್ಪ ಸ್ವಾಮಿ ಶರಣಂ ಅಯ್ಯಪ್ಪ. ಕರೆದಳು ಪರಜು ಅರುಜದಿ ರಘುತರ ಪುರವಗೆ ಪುರಗಭೂಷಣನ ಕುಮಾರ ಗಜವದನನ ಚರಣ ಕಮಲಗಿ ಆರತಿ ಎತ್ತಿರಿ ಆರತಿ ಬೆಳಗಿರೆ ಗಜಮುಖದವಾಗಿ ಗಣಪಗಿ ಯಕ್ಷ ತೆಲಿಕೆ.